ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಧಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಜಗವನ್ನು ನೋಡುತ್ತ ಮಂದಹಾಸದಲ್ಲಿ ಕುಳಿತಿಹ ದೇವ ಅಭಯ ಹಸ್ತವ ನೀಡಿ ಚೈತನ್ಯ ನೀಡುವ ಭವ್ಯ ಮೂರುತಿ ಹೇ ಗಣನಾಥ ಧಿಮಿ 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 ನಾಟ್ಯ ಸ್ವರೂಪ ನಿನಗಿದು ಅರ್ಪಣೆ ಭಕ್ತಿಯ ಧೂಪ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಹೇ ಪ್ರಭು ನಿನಗಿದು ನಮ್ಮ ನಮಸ್ಕಾರ ಓಂಕಾರನಾದ ಪ್ರಿಯ ಹೇ ಗಣಪ ಸಾಕಾರ ವಂದನೆ ಹೇ ಗಣಪ ಬಂಧುಲ ಇನ್ನಿತ ಈ ಸಭಾಧ್ಯಕ್ಷತೆಯನ್ನು ವಹಿಸುವನ್ನಾರು ಎಕಡೆ ಪನ್ಲೆಕ್ಕನೆ ಜೆ.ಸಿ. ಇದವಜಿ ಬಂಟ್ವಾಳ ತಾಲೂಕದ ಒಂಜಿ ಚರಿತ್ರೆಡೆ ಒಂಜಿ ಪುದರ ಪಡೆಯನಂಚಿನ ಒಂಜಿ ಕೆಲಸ ಮಲ್ತನಂಚಿನ ಒಂಜಿ ಕಾರ್ಯಕ್ರಮ ಏನು ಮುಲ್ಪ ಮೂಡಿದು ಬರ್ತನು ಒಂದೇ ಚಾವಡಿ ಒಂದೇ ವೇದಿಕೆಯಡೆ ಮೂಡಿದು ಬರ್ತನು ಅಂಚ ಈ ಬಯ್ಯದ ಪೊರ್ತದ ನಾಟಕೋತ್ಸವ ಕಾರ್ಯಕ್ರಮದ ಈ ಸಭಾಧ್ಯಕ್ಷತೆಯನ್ನು ವಹಿಸುವನ್ಯಾರು JCHGF ರೋಷನ್ ರೈ ನಮ್ಮ ನಾರೇ ಬಂಟ್ವಾಳದಾರು ಬಹುಶಃ ಬೇತೆ ಬೇತೆ ರಂಗೋಡು ತಾನು ಪುದರ ಪಡೆಯೊಂದು ಸಮಾಜ ಸೇವೆ ಮಲ್ಪನೆದ ಮೂಲಕ ಈ ಒಂಜಿ ಭಾಗಡು ಪುದರ ಪಡೆಯಂಚಿನ ರೋಷನ್ ರೈರು ಇನ್ನಿತ ಸಭಾಧ್ಯಕ್ಷತೆಯನ್ನು ವಹಿಸೊಂದುಲ್ಲೇರು ಆರೆಗೆ ನಮ್ಮ ಮಾತೆರ ಪರವಾದ ತುಳುಕೂಟ ಇಪ್ಪು ಅತಂಡ ತುಳುನಾಟ ಕಲಾವಿದರ ಒಕ್ಕೂಟ ಇಪ್ಪು ಬೇತೆ ಬೇತೆ ಸೇರಿಗಡಿಪಿನ ಮಾತ ಸಂಘ ಸಂಸ್ಥೆಗಳ ಪರವಾದು ಬೈದಿನ ಮಾತ ಕಲಾಭಿಮಾನ ಪರವಾದು ಅತ್ಯಂತ ಪ್ರೀತಿಡಿ ಮೋಕಿಡಿ ಈ ಸಭೆಗೆ ಎತ್ಕೊಂಡೊಲ್ಲೆ JCI ಬಂಟ್ವಾಳದ ಗುರುಕಾರ್ರಾಯನಿಂತ ಶ್ರೀ ರೋಷನ್ ರೈ ಮೇರೆನು ಈ ನಾಟಕೋತ್ಸವ ಸಮಿತಿಯ ಮಾರ್ಗದರ್ಶಕರಾಯನಿಂತ ಶ್ರೀ ಗಜೇಂದ್ರ ಪ್ರಭು ಮೇರೆ ಬತ್ತದು ಶಾಲು ಪಾಡ್ದು ಮೇರೆಗೆ ಗೌರವವನ್ನು ಸಲ್ಲಿಸಾವಡು ಪಣದಕ್ಕೆ ಏನೊಂದಿಲ್ಲ ಬಂಧುಲೆ ಕೊಡೆ ನಮ್ಮನ 7 ದಿನದ ನಾಟಕೋತ್ಸವ ಉದ್ಘಾಟನೆ ಆತನು ಇನ್ನಿತ ಈ ನಾಟಕೋತ್ಸವದ ರಡ್ಡನ ದಿನದ ಈ ಒಂಜಿ ಕಾರ್ಯಕ್ರಮನು ಸಭಾ ವೇದಿಕೆದ ಈ ಒಂಜಿ ಕಾರ್ಯಕ್ರಮ ಉದೀಪನ ಮಲ್ಪಲ್ಲು ಶ್ರೀ JFM ಪುರಂದರ್ ರೈ JC ವಲಯಾಧ್ಯಕ್ಷರು ವಲಯ 15 ಮೇರೆ ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪಲ್ಲು ಅವರೆಲ್ಲ ಅತ್ಯಂತ ಪ್ರೀತಿ ಗೌರವಡು ಸ್ವಾಗತ ಮಲ್ತಂದುಲ್ಲೆ JCI ಪೂರ್ವ ವಲಯಾಧ್ಯಕ್ಷರಾಯನಿಂತ JMF ಪುರಂದರ್ ರೈ ಮೇರೆನು ಈ ನಾಟಕೋತ್ಸವ ಸಮಿತಿದ ಸದಸ್ಯರಾಯನಿಂತ ದಾಮೋದರ ಕೂರ್ಯಾಳ ಮೇರೆ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಪಡೆದು ವಿನಂತಿ ಮಲ್ತಂದುಲ್ಲ ಬಂಧುಲೆ ಈ ಕೂಟೋಡು ಇನ್ನಿತ ಚಾವಡಿದಲ್ಲಿ ಹೆಸರು ನಮ್ಮ ನಟುಗು ಮಲ್ಲ ಬಿನ್ನಿರಾದ ಪಾಲುಪಡೆಪನವರು ಶ್ರೀಯುತ ನಾಗೇಶ್ ಕಲ್ಲಡ್ಕ ಗುರಿಕಾರರು ಸುಮಂಗಲ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಮೇಲ್ಕಾರ್ ನೆತ ಅಧ್ಯಕ್ಷರು ನಮ್ಮ ನಟುಗು ಈ ಕೂಟೋಡು ಮಲ್ಲ ಬಿನ್ನಿರಾದುಲ್ಲೇರು ಅವರೆಲ್ಲ ಪ್ರೀತಿಡು ಅತ್ಯಂತ ಗೌರವಪೂರ್ವಕವಾದ ಈ ಒಂದು ಸಭಾ ವೇದಿಕೆಗೆ ಸ್ವಾಗತ ಮಲ್ತಂದುಲ್ಲೆ ಸುಮಂಗಲ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿದ ಗುರಿಕಾರ್ರಾಯನಿಂತ ಶ್ರೀ ನಾಗೇಶ್ ಕಲ್ಲಡ್ಕ ಮೇರೆನು
ಸದಾಭಿಪ್ರಾಯತದ್ದು ಎಂಕುಲ ಈ ಒಂಜಿ ರಂಗೋಡು ಬೊಳೆಯೋಡು ಪನ್ಪನ ದೃಷ್ಟಿಡು ಇನಿ ತುಳು ನಾಟಕ ರಂಗೋಡು ಅಗಲು ಮೆನ್ಕೊಂದುಲ್ಲಿರ ತನ್ನ ಬೊಳೆ ಒಂದುಲ್ಲೆರು ಅಂಚಿನ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡು ಪನ್ಪನ ದೃಷ್ಟಿಡು ಈ ಒಂಜಿ ಆಜಿದಿಂದ ನಾಟಕೋತ್ಸವನು ಆಯೋಜನೆ ಮಲ್ದ ಕೇವಲ ಉತ್ಸವ ಮಲ್ತಂಡ ಆ ಬುಜಿ ಅವನ ಸ್ಪರ್ಧೆ ಮೂಲಕ ಮಲ್ತಂಡ ಅದಕ್ಕೆ ಒಂಜಾತು ಬಲ ಬರ್ಪುಂಡು ಅಕಲು ಮಲ್ಪನಂಚಿನ ಆ ಒಂಜಿ ಪ್ರದರ್ಶನಕ್ಕೆ ಒಂಜಾತು ಗೌರವ ತೆಕ್ಕೊಂಡು ಪನ್ಪನ ದೃಷ್ಟಿಡು ಅಕಲಿಗೆ ಇನ್ನು ಸ್ಪರ್ಧೆ ಮೂಲಕವಾದ ಮಲ್ಪ ಇನ್ನು ಸ್ಪರ್ಧೆನ ಮಲ್ತಂದಿಲ್ಲ ಅಗಲಿಗೆ ಬಹುಮಾನಲ ಕೊರಂದಿಲ್ಲ ರೂಪಾಯಿ 25,000 ಪ್ರಥಮ 20,000 ದ್ವಿತೀಯ ಬೊಕ್ಕ 15,000 ರೂಪಾಯಿ ತೃತೀಯ ಬಹುಮಾನ ಕೊರಂದು ಅಗಲನ್ನು ಗೌರವಿಸಬಹುದು ಅಕ್ಕಲ್ನ ಕಲೆಕ್ಕೆ ಅಗಲಿಗೆ ಗೌರವ ಬರ್ಬಂದಿಟ್ಟಗೂ ಐಟಂತೆ ಆಸಕ್ತಿ ಪುಟ್ಟರ ಉದ್ದೇಶದ ಈ ಒಂಜಿ ಕಾರ್ಯಕ್ರಮ ನಡಪಂದಿಲ್ಲ ಬಹುಶಃ ನಿಗಲ ಮಾತ ಸಹಾಯ ಸಹಕಾರಿ ತಂದಂಡ ಈ ಸಂಘಟನೆ ನನಾತ್ ವರ್ಷ ಬೊಳೆ ಉಂಡು ಪನ್ಪನ ಆಸೆನು ನಿಗಲ ದಿಂಬುದು ಬೈದಿನ ನಿಕ್ಲಿಗೆ ಮಾತ ಕೊಡೋರ ಅತ್ಯಂತ ಗೌರವಪೂರ್ವಕ ಸ್ವಾಗತ ಮಲ್ತಂದು ಎನ್ನ ಈ ಒಂಜಿ ಆಶಯ ಭಾಷಣಗೂ ಎನ್ನ ಮುಚ್ಚುಕ್ಕಿದೆ ಒಂದಲೇ ಬಂದಲೆ ಒಂದು ಉತ್ತಮವಾದಂಥ ಕಾರ್ಯಕ್ರಮ, ಬಹಳ ಸಕಾಲಿಕವಾದಂಥ, ಅತ್ಯಂತ ಅಗತ್ಯವಾದಂಥ. ಯಾಕಂತಂದರೆ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಎನ್ನುವಂಥದ್ದು ಒಂದು ರೀತಿಯ ಸಾಂಸ್ಕೃತಿಕವಾದಂಥ ಒಂದು ಪರಂಪರೆಯನ್ನು ಹೊಂದಿಕೊಂಡಂಥ ಒಂದು ಜಿಲ್ಲೆ ಆಗಿದೆ. ಆದ್ದರಿಂದ ನಮ್ಮದೇ ಆದಂಥ ಒಂದು ಪರಂಪರೆಯನ್ನು ಮುಂದುವರಿಸಲಿಕ್ಕೆ ಇವತ್ತು ಬಂಟ್ವಾಳ ತುಳು ನಾಟಕ ಕಲಾವಿದರ ಒಕ್ಕೂಟದ ಬಂಧುಗಳು ಎಲ್ಲ ಸಂಘ ಸಂಸ್ಥೆಗಳನ್ನು ಒಟ್ಟಿ ಸೇರಿಸಿಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದಾರೆ. ಬಹಳ ಸುಂದರವಾದಂಥ ಕಾರ್ಯಕ್ರಮ ನಿನ್ನೆಯಿಂದ ಆರಂಭ ಆಗಿದೆ. ಇವತ್ತು ಬೆಳಿಗ್ಗೆ ನಮ್ಮ JC ಸ್ನೇಹಿತರು ಸೇರಿಕೊಂಡು 100-150 ಜನರಿಗೆ ಒಂದು ರೀತಿಯಲ್ಲಿ ಎಲೆಯ ಮರೆಯ ಕಾಯಿಯ ಹಾಗೆ ಇದ್ದು ಸಮಾಜಕ್ಕೆ ತಮ್ಮದಾದಂಥ ಕೊಡುಗೆಯನ್ನು ಕೊಟ್ಟಂಥ ಮಹನೀಯರನ್ನು ಸನ್ಮಾನಿಸುವಂಥ ಒಂದು ಕಾರ್ಯಕ್ರಮವನ್ನು ಕೂಡ ಮಾಡಿದ್ದಾರೆ. ಈ ಸಂದರ್ಭದಲ್ಲಿ ಇದೆಲ್ಲ ಬಹಳ ಅಗತ್ಯವಾದಂಥ ಕಾರ್ಯಕ್ರಮ. ಯಾಕಂತಂದರೆ ಒಂದಷ್ಟು ಜನರನ್ನು ಅವರು ಈ ಸಮಾಜಕ್ಕಾಗಿ ದುಡಿದಾಗ ಅವರು ಯಾವುದೇ ಫಲ ಅಪೇಕ್ಷೆ ಇಲ್ಲದೆ ಮಾಡ್ತಾ ಇರುವಂತಹ ಕಾರ್ಯಕ್ರಮವನ್ನು ನಮ್ಮಂತಹ ಸಂಘಟನೆಗಳು ಗುರುತಿಸಿದಾಗ ಬಹುಶಃ ಉಳಿದ ಯುವಕರು ಅಥವಾ ಸಮಾಜದ ಇತರ ನಾಗರಿಕರು ಕೂಡ ಒಂದು ರೀತಿಯಲ್ಲಿ ಪ್ರೇರಣೆಯನ್ನು ಕಂಡು ಇಂತಹ ಕಾರ್ಯಕ್ರಮವನ್ನು ಮಾಡಿ ಸಮಾಜದ ಒಂದು ಸುಖಿ ಸಮಾಜವನ್ನು, ಆರೋಗ್ಯಪೂರ್ಣವಾದಂಥ ಸಮಾಜವನ್ನು ಕಟ್ಟಲಿಕ್ಕೆ ಸಾಧ್ಯ ಇದೆ. ಈ ರೀತಿಯಲ್ಲಿ ಒಂದು ರೀತಿಯಲ್ಲಿ ಸಾಮಾಜಿಕವಾದಂಥ ಏನು ಗೊಂದಲಗಳಿವೆ ಅಥವಾ ಏನು ಒಂದು ರೀತಿಯ ಸಾಮರಸ್ಯದ ಕೊರತೆ ಇದೆ, ಇದನ್ನೆಲ್ಲ ನೀಗಿಸಲಿಕ್ಕೆ ಇಂತಹ ಕಾರ್ಯಕ್ರಮಗಳು ಖಂಡಿತ ನಮಗೆ ಪ್ರಯೋಜನಕಾರಿ ಆದೀತು ಎನ್ನುವಂಥ ಒಂದು ಕಲ್ಪನೆಯೊಂದಿಗೆ ನಮ್ಮ ಸ್ನೇಹಿತರು ಈ ಒಂದು ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದರು. ತಾವೆಲ್ಲ ಯೋಚನೆ ಮಾಡ್ಬೋದು, ನಮ್ಮ JC ಸಂಘಟನೆ ಅನ್ನುವಂಥದ್ದು ಒಂದು ರೀತಿಯಲ್ಲಿ ವ್ಯಕ್ತಿತ್ವ ವಿಕಸನವನ್ನು ಮಾಡುವಂಥ ಸಂಘಟನೆ. ವ್ಯಕ್ತಿತ್ವ ವಿಕಸನದ ಮೂಲಕ ಜಾಗತಿಕ ಶಾಂತಿಯನ್ನು ಕಾಣಬೇಕು ಎನ್ನುವಂಥ ಉದ್ದೇಶ ನಮ್ಮ ಸಂಘಟಕರದ್ದು. ಅಂಥ ಸಂಘಟನೆ ಇವತ್ತು ನಿಮ್ಮ ಜೊತೆ ಸಮಾಜದಲ್ಲಿ ಸೇರಿಕೊಂಡಿದೆ ಅಂತಂದರೆ ಅದಕ್ಕೆ ಕೂಡ ಅರ್ಥ ಇದೆ, ಅದಕ್ಕೆ ಕೂಡ ಕಾರಣ ಇದೆ. ಬಂಧುಗಳೇ, ಇಲ್ಲಿ ಬಂಟ್ವಾಳ JCಸ್ನವರು ಒಂದಷ್ಟು ಜನ ಸೇರಿಕೊಂಡು ನಮ್ಮ ವ್ಯಕ್ತಿತ್ವ ವಿಕಸನವನ್ನು ಮಾಡಿಕೊಳ್ಬೇಕು, ಆ ಮೂಲಕವಾಗಿ ಜಾಗತಿಕವಾದಂಥ ಶಾಂತಿಯನ್ನು ಮಾಡಬೇಕು ಎನ್ನುವಂಥ ಉದ್ದೇಶವನ್ನು ಇಟ್ಟುಕೊಂಡ್ರೆ ಸಫಲರಾಗಲಿಕ್ಕೆ ಸಾಧ್ಯ ಇಲ್ಲ. ಕೇವಲ 50-60 ಸದಸ್ಯರು ಸೇರಿಕೊಂಡು ಮಾಡ್ತಾ ಇರುವಂಥ ಈ ಸಂಘಟನೆ ಇವತ್ತು ಸಮಾಜವನ್ನು ಮುಟ್ಟಿದಾಗ ಮಾತ್ರ ಅದರ ಪ್ರತಿಫಲ ಸಿಕ್ಕಲಿಕ್ಕೆ ಸಾಧ್ಯತೆ ಇದೆ. ಆದ್ದರಿಂದ ಇಂಥ ಸಮಾರಂಭಗಳಲ್ಲಿ ಹಿರಿಯರು, ಬಂಧುಗಳು, ಸಹೋದರರು, ಸಹೋದರಿಯರು ತಾವೆಲ್ಲ ಸೇರಿದರೆ ನಮ್ಮಂಥ ಸಂಘಟನೆ ಜೊತೆ ತಾವು ಕೂಡ ಕೈ ಜೋಡಿಸಿದರೆ ಯುವಕರನ್ನು ಹೆಚ್ಚು ಈ ಒಂದು ಸಂಘಟನೆಯತ್ತ ತಾವೆಲ್ಲ ಮನಸ್ಸು ಮಾಡಿ ಪ್ರೋತ್ಸಾಹಿಸಿ ಹುರಿದುಂಬಿಸಿ ಮುಂದೆ ಬರುವ ಹಾಗೆ ಮಾಡಿದರೆ ಖಂಡಿತ
ನಮ್ಮೊಂದು ಸುಭಿಕ್ಷವಾದಂಥ ದೇಶವನ್ನು ಕಾಣಲಿಕ್ಕೆ ಸಾಧ್ಯತೆ ಇದೆ. ಒಂದು ರೀತಿಯಲ್ಲಿ ಸಾಮಾಜಿಕವಾದಂಥ ಶಾಂತಿಯನ್ನು ಕಾಣಲಿಕ್ಕೆ ಸಾಧ್ಯತೆ ಇದೆ. ಆ ರೀತಿಯಲ್ಲಿ ಜಾಗತಿಕವಾದಂಥ ಶಾಂತಿಯನ್ನು ಕಾಣಲಿಕ್ಕೆ ಸಾಧ್ಯತೆ ಇದೆ ಎನ್ನುವಂಥ ಮಾತನ್ನು ಹೇಳ್ತಾ, ಹೆಚ್ಚು ಮಾತನಾಡುವಂಥ ವೇದಿಕೆ ಇದಲ್ಲ ಎನ್ನುವಂಥ ಒಂದು ರೀತಿಯ ವಿಚಾರದೊಂದಿಗೆ ಇವತ್ತು ಈ ಒಂದು ಕಾರ್ಯಕ್ರಮ ಏನಿದೆ ಇದನ್ನು ಯಾವ ರೀತಿಯಲ್ಲಿ ತಾವು ಹಮ್ಮಿಕೊಂಡಿದ್ದೀರಿ, ನಿಮ್ಮ ಏನು ಕನಸಿದೆ ಇದು ನನಸಾಗಲಿ ಎನ್ನುವಂಥ ಒಂದು ಪ್ರಾರ್ಥನೆಯೊಂದಿಗೆ ಈ ಒಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದ್ದೇನೆ. ಮತ್ತೊಮ್ಮೆ ನಮ್ಮೆಲ್ಲರಿಗೂ ವಂದಿಸಿದ ಸುಭಾಷ್ ಚಂದ್ರರು ಬಹಳ ಬೇಗ ಬಂದು ನಮ್ಮನ್ನೆಲ್ಲ ಸ್ವಾಗತ ಮಾಡಿದ್ದಾರೆ. ಈ ಒಂದು ನಿಮಗೂ ಕೂಡ ವಂದನೆಗಳು ಸಲ್ಲಿಸ್ತಾ, ಎಲ್ಲ ಬಂಧುಗಳಿಗೆ ಈ ಸಂದರ್ಭದಲ್ಲಿ ವಂದನೆಗಳು ಸಲ್ಲಿಸ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತಾ ದಯದೀದು ಅರಿಣ ವೇದಿಕೆಗೆ ಲೆತ್ತೊಂದುಲ್ಲ ಇನ್ನಿತ್ತ ಈ ಕಾರ್ಯಕ್ರಮಡು ಮಾನದಿಗೆ ಪಡೆಪುನಂಚಿತನ ಮಾಧವ ನಾಯಕ್ ಬಿ ಶಿರೋಡು ಮೇರು ದಯದೀದು ವೇದಿಕೆಗೆ ಬರೋಡು ಬಣ್ಣದು ವಿನಂತಿ ಮಲ್ತೊಂದುಲ್ಲ. ಮೇರನ ಸನ್ಮಾನ ಪತ್ರನು ಓದಿಯರ ಉಳ್ಳೇರು ಶರ್ಮಿಳಾ ಲತನ್ ಕುಮಾರ್ ಮೇರು. ತುಳು ನಾಟಕೋತ್ಸವ 2022 ಚಾವಡಿ ಲೇಸಿಡು ಬಿನ್ನೆರೆ ಸೇರಿಗಿಡು ತುಳು ರಂಗಭೂಮಿದ ಪೆರಿಯ ನಾಟಕಕಾರರು ರಂಗ ಹಿನ್ನೆಲೆಡು ಬೆನ್ನಿನ ರಂಗಸ್ನೇಹಿ ಶ್ರೀ ಮಾಧವ ನಾಯಕ್ ಬೀಸಿರೋಡು ಬೆರೆಗು ಸಂದಾಯಿತ ಮಲ್ತಿನ ತಮ್ಮನದ ಓಳೆ ತುಳು ರಂಗಭೂಮಿಡು ಆಕರ್ಷಣೆ ಪಡೆದು ರಂಗಭೂಮಿದ ಚಾಕ್ರಿ ಮಲ್ಪಡೊಂದು ಕಲಾಕ್ಷೇತ್ರಕ್ಕೆ ಬತ್ತಿನಾರ ಈರು ರಂಗಭೂಮಿದ ಹಿರಿಯ ಕಲಾವಿದರಿಗೆ ನಿರೆಲಾದು ಹಿನ್ನೆಲೆ ಕಲಾವಿದರಾದ ನಾಟಕದ ಗೆಲ್ಮೆಗೆ ಪುನೈನಾರು ಹಿರಿಯ ನಾಟಕಕಾರರಾಯಿನ ಶ್ರೀ BR ಕುಲಾಲ್ರೇನ 32 ಜಾಸ್ತಿ ನಾಟಕನು ಅರೆನ ಕಲ್ಪನೆದ ಕತೆಗೆ ಸಂಭಾಷಣೆಯನ್ನು ಬರೆಯುವುದ ರೂಪಡು ಮೂಡಾಯಿನಾರು ಈರು ಮಾರ್ಚ್ 18 ಸಾರಥ 1972 ದಿವಂಗತ ಲಕ್ಷ್ಮಣ್ ನಾಯಕ್ ಬೊಕ್ಕ ದಿವಂಗತ ಸುಂದರಿ ದಂಪತಿಲೇನ ಮಗೆಯಾದ ಪುಟ್ಟಿನ ಇರು ಬಡಪತ್ತದ ಜೀವನಡು 7ನೇ ತರಗತಿ ಮುಟ್ಟ ವಿದ್ಯಾಭ್ಯಾಸನು ಮಲ್ತದು ಬದುಕು ಮುಂದರಿಯರೆ ಬೀಡಿದ ಬೇಲೆನು ಮಲ್ತೊಂದು ತನ್ನ ಜೀವನ ಸಾಗಾಯರು ಕಷ್ಟದ ಕಾಲೊಡು ಮಾನಸಿಕ ನೆಮ್ಮದಿಗಾದು ಊರುಡು ನಡತೊಂದಿತ್ತಿ ನಾಟಕಲೇಡು ಅಭಿನಯ ಮಲ್ತೊಂದು ನಾಟಕದಂಚಿ ಪಜ್ಜೆದೀಯರು ಹಿರಿಯ ನಾಟಕ ಕಲಾವಿದರು ಶ್ರೀ ರಮಾ ಬೀಶಿರೋಡ್ ಎಂಬೆರೆನ ಕಲಿಯುಗದ ಕಲಾವತಿ ನಾಟಕಡು ಎಡ್ಡೆ ಪಾತ್ರಡ್ ಮೆನ್ಕಿನ ಇರೆನ ಕಲಾಗುರು BR ಇರೆನ ಒಟ್ಟು ತನ್ನ ಕತೆ ಸಂಭಾಷಣೆ ಉಡಾಲ್ದ ಬುಡಾರ ಬೈರನ ಬೆಂಗ್ ಯಾನ ದಾಯಿ ಬದುಕೊಡು ನಾಟಕ ಬರೆದು ರಂಗಭೂಮಿಗೆ ಅರ್ಪಣೆ ಮಲ್ತಾರೆ ಬೊಕ್ಕ ಸಾರಥ 1983 ಮವಂತೂರು ರಾಮಣ್ಣ ರೈಕ್ಲೆನ ಪ್ರೀತಿ ಆಧಾರಡು ವಿಜಯ ಬ್ಯಾಂಕ್ಡೆ ಅಟೆಂಡರ್ ವೃತ್ತಿಗೆ ಸೇರಿಯರು ಇತ್ತೆ ಬ್ಯಾಂಕ್ದ ಬೇಲೆ ಹಿಡಿದು ನಿವೃತ್ತಿ ಪಡೆದು ವಿಶ್ರಾಂತಿ ಜೀವನಡು ನೆಮ್ಮದಿದ ಬದುಕನ್ನು ಸಾಗೋಂದುಲ್ಲರು ಬೊಡೆದಿ ಶ್ರೀಮತಿ ಭವಾನಿ ಬೊಕ್ಕ ಜೋಕುಲಾಯಿನ ಚೇತನ್ ಕುಮಾರ್ ಮೀನಾಕ್ಷಿ ಮುಕ್ಲೇನ ಒಟ್ಟಿಗೆ ಸಂಸಾರ ಜೀವನ ಆರೋಗ್ಯ ನೆಮ್ಮದಿಡು ಸಾಗಡು ನನಲಾತ ಕಲಾ ಸೇವೆನ ಮಲ್ಪುನ ಶಕ್ತಿನ ಆ ದೇವಿರಿ ಇರೆಗೆ ಕೊರಡಂದು ನಟ್ಟೊಂದು ಈ ತಮ್ಮನದ ಓಲೆ ಇರೆಮಟ್ಟೆಲ್ಗು ಈ ಒಕ್ಕೂಟ 2003 ಸ್ಥಾಪನಾನಗನೈತೆ ಎನ್ನ ಒಟ್ಟಿಗೆ ನಮ್ಮ ಸುಭಾಷ್ ಚಂದ್ರ ಜೈನ್ಲ ಆ ಒಕ್ಕೂಟ ಸ್ಥಾಪನೆ ಆನಗನೆ ಐಟ್ ಸದಸ್ಯ ಅದು ಎಂಕಲ್ನೊಟ್ಟಿಗೆ ಬೆಂದು ಹೊಂದಿತ್ತೀರು ಇಂಚಪ್ಪ ಒಂಜಿ 2017 ಎಂಕಲಿಗೆ ಈ ಒಕ್ಕೂಟವನ್ನು ವಿಸ್ತರಣೆ ಮಲ್ಪೋಡು ಪಂಪಿನ ಒಂಜಿ ಅಂಗಲಾಪುಡು ಎಂಕಲು ಬೇತೆ ಬೇತೆ ಒಂಜಿ ಏರಿಯಾದ ಒಂಜಿ ಪ್ರಧಾನ ಜನಕಲಿನ ಪರ 11 ಸದಸ್ಯರನ್ನು 11 ಅಲ್ಪ ವಲಯವನ್ನು ಸ್ಥಾಪನೆ ಮಲ್ತ ಐಟ್ ಈ ಬಂಟ್ವಾಳ ವಲಯದ ಒಂಜಿ ಮುತಾಲಿಕೆಯನ್ನು
ನಮ್ಮ ಸುಭಾಷ್ ಚಂದ್ರ ಜೈನ್ ಪತ್ತೊಂಡೇರು ಭಾರಿ ಖುಷಿ ಆಪುಂಡು. ಒಂಜಿ ಎಂಕಲ್ನ ವಲಯ ಸ್ಥಾಪನೆ ಆಯ್ನಿರ್ದ ಬೊಕ್ಕ ಈ ನಮೂನೆದ ಒಂಜಿ ಕಾರ್ಯಕ್ರಮ ಒಂಜಿ ಆಜಿದಿಂತರ ಒಂಜಿ ನಾಟಕ ಉತ್ಸವ ಮಲ್ತಿನ ಒಂಜಿ ವಲಯ ಇತ್ತಿನಂದಾಂಡ ಅವು ನಮ್ಮ ಬಂಟ್ವಾಳ ವಲಯ ನೆತ್ತ ಪ್ರಧಾನ ಸಂಚಾಲಕರಾಯನಂಚಿನ ಸುಭಾಷ್ ಚಂದ್ರ ಜೈನರಿಗೆ ನಾನು ಸುರೂಕಾದ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ಇಂಚಿನ ಒಂಜಿ ಕಾರ್ಯಕ್ರಮ ಜಪ್ಪೊಡುಂದಾಂಡ ಭಾರಿ ಒಂಜಿ ಧೈರ್ಯಲ ಬೋಡು ಅಂಚನೆ ಅವಿಕ್ತ ಒಂಜಿ ಚುಕ್ಕಾಣೆಯನ್ನು ಪತ್ತೊಂದು ಅವನ ಗುರಿ ಆಯ್ತಾ ಎತ್ತವನಂಚಿನ ಒಂಜಿ ಸಾಧನೆಯನ್ನು ಆರು ಭಾರಿ ಧೈರ್ಯೋಡು ದೆತೊಂದೇರು ಅರೆಗೆ ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಕಲು ಅರೆಗೆ ಬೆರಿಸಾಯದು ಉಂತೀರು. ಎಂಕಲು ಪ್ರತಿ ವರ್ಷ ಎಂಕಲು ಕುಡ್ಲಾಡು ಎಂಕಲ್ನ ಪುರಭವನೋಡು ವರ್ಷಗೊಂಜಿ ಕಾರ್ಯಕ್ರಮ ಹೋದಂಥ ವಾರ್ಷಿಕ ಕಾರ್ಯಕ್ರಮ. ಆ ವಾರ್ಷಿಕ ಕಾರ್ಯಕ್ರಮೋಡು ಕರಿಪೋಯಿನಂಚಿನ ಒಂಜಿ ಕಲಾವಿದರಿಗೆ ಒಂಜಿ ನೆಂಪು ಕಾರ್ಯಕ್ರಮ ಒಂಜಿ ವರ್ಷೋಡು ಒಂಜಿ 5 ಜನ ಕಲಾವಿದರನ್ನು ನೆಂಪು ಮಲ್ತೊಂದಿತ್ತ. ಅಂಚನೆ ವರ್ಷಗೊಂಜಿ ತೌಳವ ಪ್ರಶಸ್ತಿ ನಾಟಕ ರಂಗೋಡು ನಾಟಕ ಬರೆಪಿನೇಟ ಅವಡು ನಾಟಕ ನಿರ್ದೇಶನ ಮಲ್ಪನೆಡು ನಟನೆ ಮಾತಾ ಒಂಜಿ ಕ್ಷೇತ್ರಡು ನಟನೆ ಮಲ್ಪನಂಚಿನ ಒರಿಯಾಗ ತೌಳವ ಪ್ರಶಸ್ತಿ ಕೊರ್ಪಿನ. ಅಂಚನೆ ಒಂಜಿ 6 ಜನ ಬೇತೆ ಬೇತೆ ಕ್ಷೇತ್ರಡು ಕೆಲಸ ಮಲ್ತಿನಕ್ಲು ಎಂಕಲೆಂಟು ಬಟ್ಟೆ 14 ಕ್ಷೇತ್ರ ಈ ನಾಟಕ ರಂಗದ 14 ಕ್ಷೇತ್ರಡು ಏರೇರು ಕೆಲಸ ಬಂದ್ಪೇರು ಅಂಚಿನ ಕಲಾವಿದರನ್ನು ಎಂಕಲು ಒಕ್ಕೂಟದ ಸದಸ್ಯರಾದ ಎಂಕಲು ದೇತನೊಂದಲ್ಲ. ಇನಿಕ್ ಸಾಧಾರಣ ಒಂಜಿ 505 ಸದಸ್ಯರು ಎಂಕಲ್ನ ಈ ಒಕ್ಕೂಟೋಡು ಉಲ್ಲೇರು. ಅಂಚನೆ ಬಂಟ್ವಾಳ ವಲಯಡೆ ಕಮ್ಮಿಡ್ಲ ಒಂಜಿ 100 ಜನ ಮೆಂಬರ್ನಕ್ಲು ಸದಸ್ಯರು ಉಲ್ಲೇರು. ಮಕ್ಕಳಿನ ಪೂರ ಒಟ್ಟು ಮಲ್ತೊಂದು ನಮ್ಮ ಸುಭಾಷ್ ಚಂದ್ರ ಜೈನ್ ಇನಿ ಒಂಜಿ ಇಂಚಿತ್ರ ಒಂಜಿ ಮಾಮಲ್ಲ ಲೇಸನ ಮಲ್ತಿರ ಆಜಿ ದಿನ ಆಜಿ ತಂಡದಕ್ಕಲು ಸಾಧಾರಣ ಒಂಜಿ 100 ಒಂಜಿ ಕಲಾವಿದರಿಗೆ ಬೇತೆ ಬೇತೆ ಕಲಾವಿದರಿಗೆ ಒಂಜಿ ವೇದಿಕೆ ಒಂಜಿ ನಿರ್ಮಾಣ ಮಲ್ತು ಕೊರಿಯರು ನಮ್ಮ ಸುಭಾಷ್ ಚಂದ್ರ ಜೈನ್. ತುಳುನಾಟಕ ಕಲಾವಿದರನ್ನ ಒಕ್ಕೂಟ ಬಂಟ್ವಾಳ ವಲಯ ಇಂಚಿನ ಒಂಜಿ ಸ್ಪರ್ಧೆ ಆಯೋಜನೆ ಮಲ್ತನು ಇಂಚಿನ ಒಂಜಿ ಮಾಮಲ್ಲ ಲೇಸನ ಆಯೋಜನೆ ಮಲ್ತನಂದು ಬಂದಾಗ ಎಂಕಲ್ನ ತುಳುನಾಡ ಕಲಾವಿದರ ಒಕ್ಕೂಟಕ್ಕೆ ಒಂಜಿ ಮಾಮಲ್ಲ ಪೆರ್ಮೆ ಒಂಜಿ ನಾಟಕ ತಂಡಲು ಅಲ್ಪ ತಂಡಲು ಉಬ್ಲೇವೊಂದುಳ್ಳು. ಈ ಹವ್ಯಾಸಿ ನಾಟಕ ತಂಡಲಿಗೆ ಅವಕಾಶ ಐತೆ ಕಮ್ಮಿ ಆವೊಂದುಂಡು. ಅಂಚಿತ್ತಿನ ಒಂಜಿ ಸಂದರ್ಭಡು ಈ ಒಂಜಿ ವೇದಿಕೆ ಕಮ್ಮಿಡ್ಲ ಒಂಜಿ 100 ಹೊಸ ಕಲಾವಿದರಿಗೆ ಒಂಜಿ ಅವಕಾಶ ಒಂಜಿ ತಿಕ್ಕುನಂಚಿನ ಒಂಜಿ ವ್ಯವಸ್ಥೆ ಮಲ್ತಿದ್ದೇರು. ನನ್ನಲಾತ ಕಲಾವಿದರು ಬುಲೆವಡು ಕಲಾವಿದರನ್ನ ಬುಲಿಚಿಲಿಗೆ ಒಂದೊಂಜಿ ನಾಂದಿ ಅವಡು ಇಂಚೆನೆ ಬೇತೆ ಬೇತೆ ಎಂಕಲ್ನ ವಿಟ್ಲ ವಲಯದ ಸುರೇಶರ್ಲ ಬೈದರು ಆರ್ಲ ಅಂಚಿನ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಡು ಒಂಜಿ ನಾಟಕ ಪೂರ ಆಯೋಜನೆ ಮಲ್ತದಿತ್ತೇರು. ಅಂಡ ಅವು ನಾಟಕೋತ್ಸವತ್ತು ಒಂಜಿ ದಿಂತ ಕಾರ್ಯಕ್ರಮ ಭಾರಿ ಶೋಕುಡು ಮಲ್ದೇರು. ಅಂಚನೆ ಪುತ್ತೂರುಡ್ಲ ಮಲ್ದೇರು ಬೇತೆ ಬೇತೆ ಕಡೆ ಎಂಕಲ್ನ ಬಂಟ್ವಾಳ ವಲಯ ಉಂಡು, ಪುತ್ತೂರು ವಲಯ ಉಂಡು, ಸುಳ್ಯ ವಲಯ ಉಂಡು, ಬೆಳ್ತಂಗಡಿ ವಲಯ ಉಂಡು, ವಿಟ್ಲ ವಲಯ ಉಂಡು, ಅಂಚನೆ ಮೂಡುಬಿದಿರೆ ವಲಯ, ಮಂಗಳೂರು ವಲಯ, ಸುರತ್ಕಲ್ ವಲಯ, ಉಳ್ಳಾಲ ವಲಯ ಈತ ವಲಯ ಎಂಕಲ್ನ ಆತನ ನನ್ನಲ್ಲ ಅಲ್ಪ ವಲಯ ಸ್ಥಾಪನೆ ಆಬಿನೆಟ್ ಉಂಡು. ಎಂಕಲ್ನ ಉದ್ದೇಶ ಕಲಾವಿದರಿಗೆ ದಾದಾಂಡಲ್ ನಮ್ಮದು ಆಪಿನಂಚಿನ ಒಂಜಿ ಸಹಾಯ ಮಲ್ಪೊಡು ಅನ್ಪಿನ ಸರ್ಕಾರದ ಬೇತೆ ಬೇತೆ ಸವಲತ್ತು ಸಿಕ್ಕುನೇನು ಅಕ್ಲೆಗೆ ಒಂಜಿ ಮಾರ್ಗಸೂತ್ರ ಎಂಚ ಅವಿನ ದೇತೊನ್ನಿ ಅಕ್ಲೆ ಬೋಡಿತಿನ ವ್ಯವಸ್ಥೆಯನ್ನು ಪೂರ ಮಲ್ತು ಕೊರ್ಪಿನಂಚಿನ ಎಂಕಲ್ನ ಒಂಜಿ ಜವಾಬ್ದಾರಿ. ಈ ಸರ್ತಿ ಸರ್ಕಾರದ ಈ ಕೊರೋನಾ ಬತ್ತಿನ ಸಂದರ್ಭಡು ಈ ಕಲಾವಿದರಿಗೆ ನಮೂನೆದ ಒಂಜಿ ಎಂಕಲು ಸಹಾಯ ಮಲ್ತದ 2 ವರ್ಷ ಎಂಕಲು ಅಕ್ಲಿಗೆ ಆಹಾರ ಪಡಿತರ ಕೊರ್ಪಿನಂಚಿನವಡು ಅಂಚಿನ ಅಕ್ಲಿಗೆ ದುಡ್ಡದ ಸಹಾಯ ಮಲ್ಪನವಡು ಕಲಾವಿದರೆ ಬಂಗೊಡಿ ತಿನ್ನಕ್ಲಿನ ಪೂರ ಒಂಚೂರು ಸಹಾಯ ಮಲ್ತದೆ ಎಂಕಲು. ಅಂಚನೆ ಸರ್ಕಾರದ ತಿಕ್ಕನ ಒಂಜಿ ಸವಲತ್ತು ಸುಧಾರಣೆ ಒಂಜಿ ಎನ್ಮನೋದು ಕಲಾವಿದರಿಗೆ ಎಂಕಲು ಸರ್ಕಾರಕ್ಕೆ ಅರ್ಜಿ ಪಾಡ್ದ ಅಂಡ ಐಟು ಸಾಧಾರಣ ಒಂಜಿ 200-250 ಕಲಾವಿದರಿಗೆ ಮಾತ್ರ ಬೈದನು ಹೆಚ್ಚಿನ ಅಕ್ಲಿಗೆ ಐಟು ಸರ್ಕಾರದ ಸವಲತ್ತೆಲ್ಲ ತಿಕ್ಕಿದ್ದೆ ಬಂಡ ಅಕ್ಲಿಗೆ ಇತ್ತಿನಂಚಿನ ಒಂಜಿ ಪರಿಸ್ಥಿತಿ ಅಕಲೊಂದು ಬಾಲ್ತು ಅಕ್ಲಿಗೆ ಸಹಾಯಧನ ಕೊಡ್ತೇರು. ಅಂಚನೆ ಈ ಒಂಜಿ ಲೇಸುಡು ಪಾತೆರ್ನಂಚಿನ ಒಂಜಿ ಸಂದರ್ಭ ತಂದು ಇತ್ತೆ ಮಾತೆರ್ಲ ನಾಟಕ ತೂಪಿನ ಒಂಜಿ ಆಶೀರ್ ಬೈದಾರು ಮಾತೆರ್ಲ ನಮ್ಮ ಕುಲದ ನಾಟಕ ತೂಕ ನನ್ನ ಐತೆ ಕೂಡ 4 ದಿನ ಕೋಡೆದ ಕಾರ್ಯಕ್ರಮ ಯಶಸ್ವಿ ಆತನ ಪಂಡೇರು ಕೋಡೆ ಇಂಕ ಬರಿಯಾರ ಆತಜಿ ನನ್ನಲ್ಲ 4 ದಿನ ನಾಟಕ ಉಂಡು ಆ ನಾಟಕ ಪೂರ ಯಶಸ್ವಿ ಆವಡು ಇಂಚಿತ್ತಿನ ಕಾರ್ಯಕ್ರಮ ಒಂಜಿ ಆಯೋಜನೆ ಮಲ್ತಿನ ಒಂಜಿ ಈ ಒಕ್ಕೂಟದ ಮಾತ ಸದಸ್ಯರಿಗೆ ನೆತ್ತ ಬೆರಿಯೆ ಬೆಂದಿನ ಮಾತ ಸದಸ್ಯರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೋಲ್ಮೆನ ಸಂದಾದ ಎಂಕ ಇನಿ ಪಾತೆರ್ರೆ ಅವಕಾಶ ಮಲ್ತು ಕೊರ್ತೀನಿ ಎಕ್ಕ ಮಾತೆರೆಗ್ಲ ಕುಡರ ಸೋಲೋಯ್ತು ಸಂದಾದ ಎನ್ನ ರಡ್ಡ ಪಾತೆರ ಅನ್ನುವಂಥ ಮಾತೆರೆಗ್ಲ ನಮಸ್ಕಾರ. ಜೀವನದಲ್ಲಿ ಕೆಲವೊಂದು ಅನಿರೀಕ್ಷಿತ ಸಂದರ್ಭ ಎದುರು ಬಂದಾಗ ಅದು
ಮನಸ್ಸಲ್ಲಿ ಅಚ್ಚಳಿಯದೆ ಅದು ಉಳಿತದಂತೆ. ಬಹುಶಃ ಇವತ್ತು ನಾನೊಂದು ಮಧ್ಯಾಹ್ನದ ಸಂದರ್ಭದಲ್ಲಿ ಅತಿಥಿಯಾಗಿ ಈ ಘಟಕಕ್ಕೆ ಆಗಮಿಸಿದೆ. ಇದೊಂದು ಅನಿರೀಕ್ಷಿತ ಮತ್ತು ಈ ಒಂದು ಸಂದರ್ಭದಲ್ಲಿ ನಮ್ಮ ವಲಯಾಧ್ಯಕ್ಷರು ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಬೇಕಿತ್ತು. ಕೆಲವೊಂದು ಅನಾರೋಗ್ಯ ಅವರಿಗೆ ಆರೋಗ್ಯದ ಸಮಸ್ಯೆ ಇದ್ದದ್ರಿಂದ ಸಂಜೆ ಹೊತ್ತಿಗೆ ನನಗೆ ದೂರವಾಣಿ ಮುಖಾಂತರ ಹೇಳಿದರು, JCI ಬಂಟ್ವಾಳದವರದೊಂದು ದೊಡ್ಡ ಕಾರ್ಯಕ್ರಮ ಆಗ್ತಾಯಿದೆ, ಈ ಕಾರ್ಯಕ್ರಮದಲ್ಲಿ ನನಗೆ ಭಾಗವಹಿಸಲಿಕ್ಕೆ ಆಗ್ತಾ ಇಲ್ಲ, ಈ ಒಂದು ಕಾರ್ಯಕ್ರಮದಲ್ಲಿ ನನ್ನ ಪರವಾಗಿ ನೀವು ಭಾಗವಹಿಸಬೇಕಂತ ನನ್ನ ಹತ್ರ ಕೇಳಿಕೊಂಡ್ರು. ಬಹುಶಃ ಈ ಒಂದು ವೇದಿಕೆಯಲ್ಲಿ ಕಳೆದ 17 ವರ್ಷಗಳ ಹಿಂದೆ ನನ್ನನ್ನು ಈ JC ಸಂಸ್ಥೆಗೆ ಕೈ ಹಿಡಿದು ಮುನ್ನಡೆಸಿದಂತಹ ನನ್ನ ಮಾರ್ಗದರ್ಶಕರು ಹಿರಿಯರು ಆದಂತಹ JC ಪುರಂದರನವರೊಟ್ಟಿಗೆ, ಅದೇ ರೀತಿ ಸುಮಾರು 12 ವರ್ಷಗಳ ಹಿಂದೆ ನನ್ನ ವೃತ್ತಿ ಬದುಕಿನಲ್ಲಿ ಮಾರ್ಗದರ್ಶನವನ್ನು ನೀಡಿ ನನ್ನ ಮೇಲಿನ ಅಧಿಕಾರಿಯಾಗಿ ಸೂಕ್ತ ಮಾರ್ಗದರ್ಶನ ನೀಡಿ ನನ್ನ ವೃತ್ತಿ ಬದುಕಿನಲ್ಲಿ ನನ್ನನ್ನು ಮುನ್ನಡೆಸಿದಂತಹ ಲಕ್ಷ್ಮಣ್ ಮಲ್ಲೂರು ಸರ್ ಅವರಿದ್ದಾರೆ. ಬಹುಶಃ ಬಹಳಷ್ಟು ಭಾವನಾತ್ಮಕವಾಗಿ ಈ ಒಂದು ಸಮಾರಂಭವನ್ನು ನಾನು ಸ್ವೀಕರಿಸ್ತಾ ಇದ್ದೇನೆ. ಪ್ರತಿಯೊಬ್ಬ ಮನುಷ್ಯನ ಜೀವನದಲ್ಲಿ ಪ್ರತಿಯೊಂದು ಘಟ್ಟದಲ್ಲಿ ಯಾವುದಾದ್ರೂ ಒಂದು ಸಾಧನೆ ಅಥವಾ ಒಂದು ಸ್ಥಾನಕ್ಕೆ ಇರಬೇಕಿದ್ರೆ ಬಹುಶಃ ಅದಕ್ಕೆ ಸೂಕ್ತ ಮಾರ್ಗದರ್ಶನ ಮತ್ತು ಸಪೋರ್ಟ್ ಅತ್ಯಂತ ಅಗತ್ಯವಾಗಿರ್ತದೆ. ಈ ನಿಟ್ಟಿನಲ್ಲಿ ಬಹುಶಃ ಈ ಇಬ್ಬರೂ ಸಹ ನನ್ನ ಜೀವನದಲ್ಲಿ ಬಹಳಷ್ಟು ಪ್ರಭಾವವನ್ನು ಬೀರಿ ನನ್ನನ್ನು ಈ ಒಂದು ಹಂತಕ್ಕೆ ಬೆಳೆಸುವಲ್ಲಿ ಅವರ ಸಹಕಾರ ಮತ್ತು ಅವರ ಶ್ರಮ, ಅವರ ಸಹಕಾರ ನನ್ನ ಮೇಲೆ ಇತ್ತು. ಅದು ಇನ್ನು ಮುಂದಿನ ಜೀವನದಲ್ಲಿ ಸಹ ನಾನು ಅದನ್ನು ಅಳವಡಿಸಿಕೊಂಡು ಹೋಗ್ತೇನೆ. ಅವರ ಮಾರ್ಗದರ್ಶ ಏನಿದೆ ಅದನ್ನು ನನ್ನ ಮುಂದಿನ ಜೀವನದಲ್ಲಿ ಸಹ ನಮಗೆ ಅದನ್ನು ಅಳವಡಿಸಿಕೊಳ್ಳಲಿಕ್ಕೆ ಅವಕಾಶ ನೀಡುವಂತಾಗಲಿ ಅಂತ ಆಶಿಸ್ತಾ ಇದ್ದೇನೆ. ಇವತ್ತು ಬೆಳಿಗ್ಗೆಯಿಂದ ಸಂಜೆವರೆಗೆ ಸುಮಾರು 115ಕ್ಕೂ ಹೆಚ್ಚು ಮೌನ ಸಾಧಕರನ್ನು ಈ ಘಟಕದಿಂದ ಸನ್ಮಾನಿಸಿದ್ದೇವೆ. ಬಹುಶಃ ನಾನು ಆಗ ಮಾತಾಡೋಕೆ ಸಹ ಹೇಳಿದೆ, ಜೀವನದ ಪ್ರತಿಯೊಂದು ಘಟ್ಟದಲ್ಲಿ ಸಹ ನಾವು ಹಲವರಿಂದ ಪ್ರಯೋಜನವನ್ನು ಪಡ್ಕೊಂಡಿರ್ತೇವೆ. ಆದರೆ ಅವರನ್ನು ಗುರುತಿಸುವಲ್ಲಿ ನಾವು ವಿಫಲರಾಗ್ತಿದ್ದೇವೆ. ಬಹುಶಃ ನಮ್ಮ ಜೀವನ ಶೈಲಿ ಆಗಿರ್ಬೋದು ಅಥವಾ ಬೇರೆ ಬೇರೆ ಒತ್ತಡಗಳಿಂದ ಈ ಸಣ್ಣ ಪುಟ್ಟ ಕೆಲಸ ಉಪಕಾರ ಮಾಡಿದವರನ್ನು ಗುರುತಿಸುವಲ್ಲಿ ನಾವು ವಿಫಲರಾಗ್ತಾ ಇದ್ದೇವೆ. ಆದರೆ ವಿಶೇಷತೆ ಏನಂತ ಹೇಳಿದ್ರೆ, ಬಹುಶಃ ಅಂತಹ ಸೇವೆ ನೀಡ್ತಿರುವವರು ಯಾರ ಗುರುತಿಸುವಿಕೆಗೆ ಅಥವಾ ಯಾರು ನಮ್ಮನ್ನು ಗೌರವಿಸ್ತಾರೆ ಅನ್ನೋ ಒಂದು ಆಶಯವನ್ನು ನಿರೀಕ್ಷಿಸದೆ ತನ್ನ ಪಾಡಿಗೆ ತನ್ನ ಕೆಲಸವನ್ನು ಮಾಡಿಕೊಂಡಿರ್ತಾರೆ. ಬೇರೆ ಬೇರೆ ಕ್ಷೇತ್ರದಲ್ಲಿ ಬೇರೆ ಬೇರೆ ಕಾರ್ಯಗಳನ್ನು ಮಾಡಿ ಪ್ರತಿಯೊಬ್ಬರ ಜೀವನಕ್ಕೂ ಉಪಕಾರಿಯಾಗಿ ಬದುಕುವ ಸುಮಾರು 115ಕ್ಕೂ ಹೆಚ್ಚು ಮೌನ ಸಾಧಕರನ್ನು ಇವತ್ತು ಈ ಘಟಕ ಸನ್ಮಾನಿಸಿ ಗೌರವಿಸಿದೆ ಅಂತ ಹೇಳಲಿಕ್ಕೆ ತುಂಬ ಸಂತೋಷ ಮಾಡ್ತಾ ಇದ್ದೇನೆ. ಮತ್ತು ಇದೊಂದು ಆದರ್ಶ ಮತ್ತು ಅನುಕರಣೀಯ ಕಾರ್ಯಕ್ರಮ ಅಂತ ನನ್ನ ಅನಿಸಿಕೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ಬಹುಶಃ ನಾಟಕ ಸ್ಪರ್ಧೆ ಆಧುನಿಕ ಜಗತ್ತಿನ ಒಂದು ವೇಗದಲ್ಲಿ ನಶಿಸಿ ಹೋಗುತ್ತಿರುವಂತಹ ಒಂದು ಕಲೆಯನ್ನು ಮತ್ತೊಮ್ಮೆ ಜನರಿಗೆ ಪರಿಚಯಿಸಲಿಕ್ಕೆ ಅಥವಾ ಜನರಿಗೆ ಅದರ ಒಂದು ಏನು ವಿಶೇಷತೆ ಇದೆ ಅದನ್ನು ತಿಳಿಪಡಿಸುವ ಉದ್ದೇಶದಿಂದ ಈ ತುಳುನಾಟಕ ಕಲಾವಿದರ ಒಕ್ಕೂಟರಿ ಮಂಗಳೂರು ಇವರು ಈ ನಾಟಕ ಸ್ಪರ್ಧೆಯನ್ನು ಸಹ ಆಯೋಜಿಸಿದ್ದಾರೆ. ಬಹಳಷ್ಟು ಉತ್ತಮವಾದ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಂತಹ ಈ ಎರಡೂ ಸಂಸ್ಥೆಗಳಿಗೆ ಶುಭವನ್ನು ಹಾರೈಸ್ತಾ ಇದ್ದೇನೆ. ಮತ್ತು ನಮ್ಮ JC ವಲಯ 15ರ ವಲಯ ಸಮ್ಮೇಳನ ಇದೇ ಬರುವ ತಾರೀಕು 5 ಮತ್ತು 6 ನವೆಂಬರ್ 5 ಮತ್ತು 6ರಂದು ಕಾರ್ಕಳದಲ್ಲಿ ನಡೆಯಲಿಕ್ಕಿದೆ. ವಲಯಾಧ್ಯಕ್ಷರ ಪರವಾಗಿ ಈ ಘಟಕಕ್ಕೆ ಮತ್ತು ಈ ಘಟಕಕ್ಕೆ ಪ್ರೋತ್ಸಾಹ ನೀಡುತ್ತಿರುವ ಎಲ್ಲ ಸಾರ್ವಜನಿಕ ಬಂಧುಗಳನ್ನು ಸಹ ಈ ವಲಯ ಸಮ್ಮೇಳನಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಆಹ್ವಾನಿಸುತ್ತಾ ಇನ್ನು ಒಂಜಿ ಈ ಆಜ್ 7 ದಿನದ ಕಾರ್ಯಕ್ರಮ ಐಟ ಆಜ್ ದಿನದ ನಾಟಕ ಸ್ಪರ್ಧೆದ ಕಾರ್ಯಕ್ರಮನು ಇನಿ ಈ ಸಂಸ್ಥೆ ಈ ಮಾತೆನೆಲ್ಲ ಒಟ್ಟು ಸೇರಿದು ಇನಿ ಮಲ್ತೊಂದಿಲ್ಲ. ನಮ್ಮ ನಾಟಕ ಪಂಡ ಒಂಜಿ ಅತ್ಯಂತ ಒಂಜಿ ಸಮಾಜಗೂ ಅತ್ಯಂತ ಸುಲಭಡು ಜನಸಾಮಾನ್ಯರಿಗೆ ಮುಟ್ಟು ನಂಚಿನ ಒಂಜಿ ಮಾಧ್ಯಮ ಪಂಡ ಅವು ನಾಟಕ. ಒಂಜಿ ಟೈಮ್ ಇತ್ತಂಡು ಆ ಟೈಮುಡು ಎಂಕ್ಲು ಕಾಲೇಜಿಗೆ ಪೋನಾಗ ಒಂಜಿ 10-30-35 ವರ್ಷ ದುಂಬು ಆನಿ ನಾಟಕದೇ ಬದುಕು ಒಂಜಿ ತುಳು ನಾಟಕಡು ಬದುಕು ಎಂದು ಪನ್ಪನಂಚಿನ
ಪರಿಸ್ಥಿತಿ ಇಜ್ಜಂಡ ಒಂಜಿ ರೀತಿ ಒಂಜಿ ಕಡೆಟ್ ಹವ್ಯಾಸಿ ನಾಟಕ ಇತ್ತೇನೆ ಅತ್ತನ ಏರೋ ಊರುಡ್ದಕ್ಕಲು ಒಂತೆ ಅಕ್ಕಲಕ್ಕಲು ಸೇರಿದ ಆ ಸಂದರ್ಭಡು ಐಕ್ಯ ನಾಟಕದ ಒಂತೆ ಏರು ಮತ್ತು ನಿರ್ದೇಶನ ಕೊರ್ಪುನ ಅಂಚಿನ ಕ್ಲೇನ್ ಪುರ ಸೇರ್ಸದು ನಮ್ಮ ನಾಟಕ ಮಲ್ಪುನ ಆ ಮೂಲಕ ಊರ್ದಕ್ಲೆಗೆ ಮನೋರಂಜನೆ ಕೊರ್ಪುನ ಆ ಮನೋರಂಜನೆ ಇಜ್ಜಂದನಂಚಿನ ಸಂದರ್ಭಡು ಮಲ್ಪುನಂಚಿನ ಸಂದರ್ಭ ಇತ್ತಂಡು ಆಪಗದಪ್ಪು ದರ್ಪಂಡ ಇಂಗ್ಲೆ ಒವ್ವೇ ಕಾಲೇಜ್ ಇಡು ಒವ್ವೇ ನಾಟಕ ಬಂದಾಗ ನಂಗೆ ಶುರು ಏಪಲ ಬರ್ಪಣಿ ಶಾಂತರಾಮ್ ಕಲ್ಲಡ್ಕ ಅವು ಶಾಂತರಾಮ್ ಕಲ್ಲಡ್ಕ ಬಂಡ ಬರೇ ಬಂಟ್ವಾಳಗೆ ಸೀಮಿತ ಆದಿಜ್ಜಂಡು ಇವನು ಪುತ್ತೂರ್ದ ಕಾಲೇಜ್ ಇಡ್ಲ ಬೇತೆ ಓಡೇ ಪೋನಾಗೆಲ್ಲ ಶಾಂತರಾಮ್ ಕಲ್ಲಡ್ಕ ಅಂಚೆನೆ ಬೊಕ್ಕೋರಿ ಮುರುಗೇಶ್ ಬೊಕ್ಕೋರಿ ಇತ್ತೇರು ಬಂಟ್ವಾಳದಾರೆ ಮುರುಗೇಶ್ ಅಂದು ಆಣ ಮುಖ್ಯವಾದ ಅಪಗ ನಾಟಕದಾರೆ ಬರೇ ಖಾಲಿ ನಾಟಕಡು ಪಾತ್ರ ಮಲ್ಪನ ಮಾತ್ರತ ಆರೇ ನಿರ್ದೇಶನಾಲ ಮಲ್ಪೇರು ಅಕುಲೆ ಬಣ್ಣಲ ಪಾಡೋಡಿತ್ತಂಡು ಪೂರಲ ಒಂಜಿ ಸಂದರ್ಭೋಡು ಏರ್ಲೈಜಿನ ಪಿರೋದ ಸ್ಕ್ರೀನ್ದ ಪಿರೋದ ಉಂಟುದು ಪನ್ಪುನ ಬೇಲೆಲ್ಲ ಮಲ್ಪೊಡಿತ್ತಂಡು ಇಂದು ಮಾತ ಒಂಜಿ ಆ ತ್ಯಾಗೋಡು ಆ ಒವ್ವೇ ಒಂಜಿ ಆಸೆ ದೀವನ್ನೇ ಮಲ್ತೊಂತನ ಕಾರ್ಯಕ್ರಮ ಸಂದರ್ಭ ಐತಂಡು ಅಪಗ ಕಲಾವಿದೆರ್ಲ ಅಂಚಾಯ್ತಂಡು ಐದು ಬೊಕ್ಕ ಒಂಜಿ ಇತ್ತೆ ಟಿ ವಿ ಬೊಕ್ಕ ಒಂಜಿ ನಾನೊಂಜಿ ಬನ್ನಾಗ ಈ ನಾಟಕ ಪೂರ ತುಳು ನಾಟಕ ಈ ಒಂಜಿ ನಂಗೆ ತುಳುಕು ಒಂಜಿ ಸೀಮಿತ ಒಂಜಿ ಪ್ರದೇಶ ಒಪ್ಪುನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನೊಂದು ಈ ನಾಟಕ ಪೂರ ಉಂತುನಂಚಿನ ಸಂದರ್ಭ ಬರುವಾಂದು ಪನ್ಪುನಾಗ ಹೊಸತೊಂಜಿ ಈ ನಾಟಕದ ಹವ್ಯಾಸಿ ಬಿಡ್ದು ಆಯ್ತ ಒಟ್ಟಿಗೆ ಒಂದು ಕಮರ್ಷಿಯಲ್ ಲೆವೆಲ್ ಒಂಜಿ ವಾಣಿಜ್ಯ ನೆಲೆಟು ಪೋದು ಐಟಲ ಯಶಸ್ವಿ ಆಪ ಅಂದು ಪಂಡದು ನಮ್ಮ ಬೇತೆ ಬೇತೆ ತಂಡಲು ಇನಿ ತೊಜಿಪದ ಯಶಸ್ವಿ ಆತ ಮಾತ್ರ ಇನಿ ಐಕ ಒಂಜಿ ಸಿನಿಮಾದ ಲಿಂಕ್ ಬೈದನು ನಾಟಕದ ಕಲಾವಿದರಿಗೆ ಇನಿ ಸ್ಟಾರ್ ವ್ಯಾಲ್ಯೂಲ ಬೈದನು ಆಯ್ತ ಒಟ್ಟಿಗೆ ಯಾನು ಈ ನಮ್ಮೈತೆ ಕಾಂತಾರ ಸಿನಿಮಾ ಐತೆ ಬರ್ತಂಡು ಕಾಂತಾರ ಸಿನಿಮಾ ಬಂದಾಗ ಐಟು ತುಳು ಕನ್ನಡ ಪೂರ ಮಿಕ್ಸ್ ಆಂಡಲ ಖಂಡಿತ ಅಂದುಲ ನಾಟಕಗೂ ಖಂಡಿತ ಅಂದು ಒಂಜಿ ಹೊಸ ಶಕ್ತಿ ಕೊರ್ಪುಂಡು ದಯಪಂಡ ನಾಟಕ ಇತ್ತನೇ ಜಿಂಜ ಕಲಾವಿದರಿ ನೀ ಸಿನಿಮೋಡ್ಲ ನಮ್ಮ ತೂವೊಂದುಲ್ಲ ಆ ಒಂಜಿ ಸ್ಟಾರ್ ವ್ಯಾಲ್ಯೂ ಓಲು ಅವಿನಿ ಕಲಾವಿದರಿಗೆ ತಿಕ್ಕುನಂಚಿನ ಸಂದರ್ಭ ಆ ಅಂಚಿನ ಒಂಜಿ ಪರಿಸ್ಥಿತಿ ಇನ್ನು ನಾಟಕ ಕಲಾವಿದರು ನಮ್ಮನ್ನು ಪೂರ ನಾಟಕದ ಕಲಾವಿದರು ಅದರ ಒವ್ವೇ ಒಂಜಿ ಕಲಾವಿದರ್ಲ ನಮ್ಮನ್ನು ತೆಲಿಪವೇರು ನಂಗೆ ಸಮಾಜದ ಅಂಕು ಡೊಂಕು ಐನು ಪೂರ ತೆರಿಪವೇರು ಅತನ ವಾ ರೀತಿ ಸಮಾಜದ ಒಂಜಿ ಬದಲಾವಣೆ ಆವಡೊಂದು ಪನ್ಪನ ಸಂದೇಶ ಕೊರ್ಪೇರು ಆಂಡ ಏತೋ ಸರ್ತಿ ಅಕಲ್ನ ಬೇಲೆನ ಮನಸ್ತ ಉಲಾಯ್ದಿ ಒಂದು ಅಕಲ್ನ ಕಷ್ಟನು ಸಂಸಾರದ ಕಷ್ಟನು ಉಲಾಯ್ದಿ ಒಂದು ಪಿದೈ ಸಮಾಜ ಎಡ್ಡಾಪನಂಚಿನ ಭಾವನೆಡು ಆ ಕಾರ್ಯಕ್ರಮ ಕೊರ್ಪೇರು ಮೋನೆಡು ಆ ತೆಲಿಕೆ ತೋಜಿಪಾದ ಮನಸ್ತೊಲೆದ ಬೇನಿನ ದೀವೊಂದು ಮಲ್ತೊಂದುಲ್ಲೇರು ಅಂಚಿನ ಸಂದರ್ಭಡು ಈ ಕಲಾವಿದರನ ಕಷ್ಟ ನೆತ್ತ ಕಷ್ಟದ ಸರಿಯಾದ ಪರಿಸ್ಥಿತಿ ಖಂಡಿತ ಒಂದು ಭಾರಿ ವರ್ಷದಿಂದ ಈ ಸಂಘಟನೆ ಇತ್ತಲ್ಲ ದಯಪಂಡ ನೆದ್ದು ದುಮ್ಮದ ವರ್ಷದ ಒಂಜಿ ಕಾರ್ಯಕ್ರಮ ಮೊಡ್ಲೆ ಯಾನೋರ ಒಂಜಿ ಭಾಗವಹಿಸದಿತ್ತೆ ಆ ಸಂದರ್ಭಡು ಪನ್ಪನ ಈ ಕೊರೋನಾದ ಸಂದರ್ಭಡು ಈ ಕಲಾವಿದರು ಪತ್ತಿನ ಕಷ್ಟ ಆ ಕಷ್ಟಕ್ಕೆ ಅಕ್ಲಿಗೆ ವಾ ರೀತಿ ಸಹಾಯ ಮಲ್ತಿದ್ದೇರು ಆಯ್ತೊಟ್ಟಿಗೆ ಸರ್ಕಾರದ ಹೆಂಚಿನ ಒಂಜಿ ಬೇತೆ ಬೇತೆ ಆ ಕೊರೋನಾದ ಸಂದರ್ಭಡು ಕಲಾವಿದರು ಕೊರ್ಪೆಂದು ಪಂತನ ಆ ದುಡ್ಡು ತಿಕ್ಕಿರ ವಾ ರೀತಿ ಪ್ರಯತ್ನ ಆತಂಡು ಈ ವಿಚಾರನ ಪೂರ ಎಲ್ಲ ತೆರೆಯೊಂದೆ ಒವ್ವೇ ಒಂಜಿ ಕೆಲಸ ಮಲ್ಪನ ವರ್ಗ ಉಪ್ಪು ಅಕ್ಕಲೇನ ಸಂಘಟನೆ ಆನಗ ಮಾತ್ರ ಆ ವರ್ಗಗೂ ಶಕ್ತಿ ಬರ್ಪುಂಡು ಇನ್ನು ಕಲಾವಿದರಿಗೆಲ್ಲ ಈ ಸಂಘಟನೆ ನಲ್ಲ ಬಲಿಷ್ಠ ಅವಡು ಮಾತೆರೆಲ್ಲ ಕೂರ್ಸೋದು ಈ ಆ ಕಲಾವಿದರನ ಕಷ್ಟಗೂ ಸುಖಕ್ಕೂ ನಮ್ಮ ಒಟ್ಟು ಸೇರಿನಾಗ ಸಂಘಟನೆ ಬಲಿಷ್ಠ ಆಪುಂಡು ಸಂಘಟನೆ ಬಲಿಷ್ಠ ಅನ್ನಗ ಕಲಾವಿದರು ಬಲಿಷ್ಠ ಆಪೇರು ಇಂಚಿನ ಒಂಜಿ ಕಾರ್ಯಕ್ರಮ ಇನ್ನು ಇತ್ತೆ ಒಂಜಿ ವಾಣಿಜ್ಯ ನಾಟಕ ಬಂದಾಗ ಈ ಸಾಮಾನ್ಯವಾದ ನಮ್ಮ ಗ್ರಾಮ ಮಟ್ಟದ ತಾಲೂಕು ಮಟ್ಟದ ಅತನ ಹವ್ಯಾಸಿ ಕಲಾವಿದರಾದಪ್ಪು ಆಕ್ಲೆಗೊಂದು ಅವಕಾಶ ಕಡಿಮೆ ಆಪುಂಡು ಅಂಚಿನ ಸಂದರ್ಭಡು ಈ ರೀತಿ ಸ್ಪರ್ಧೆ ಮಲ್ಪುನ ಮೂಲಕ ಇನ್ನಿತನಿಗಳು 25,000 15,000 ಮಲ ಪ್ರೈಸ್ಲ ದೀತಾರೆ ಆಯ್ತೊಟ್ಟಿಗೆ ಆ ಸ್ಪರ್ಧೆದ ಮೊತ್ತ ಮಾತ್ರ ಅವಳು ಪ್ರಶ್ನೆ ಆಯ್ತು ಈ ಸ್ಪರ್ಧೆದ ಮೂಲಕ ಏತೋ ಕಲಾವಿದರನ್ನು ಪಿದೈ ಕೊನರ್ಪನ ಇನ್ನಿತ್ತೆ ಏರು ನವೀನ್ ಪಡೀಲ ಬೊಕ್ಕೋರಿ ಏರ್ತಿದ್ದು ದೇವದಾಸ್ ಕಾಪಿಕಾಡ್ ವಾ ಪುದರ್ ಬೈದಂಡು ಅಕ್ಲೆಗಳ ಇಂಚಿನೇ ಹೂವಾಂಡ್ಲ ಒಂಜಿ ಊರದ ಕಾರ್ಯಕ್ರಮ ಆ ರೀತಿ ಅಕ್ಲೆಡ ಉಪ್ಪುನಂಚಿನ ಆ ಪರಿಣತಿ ಆತನ ಈ ಆ್ಯಕ್ಟಿಂಗ್ ಮಲ್ಪುನ ಅಕ್ಲೆನ ಶಕ್ತಿ ಅವು ಪಿದೈ ಬೈದಂಡು ಆ ಕೆಲಸ ನಿಕ್ಲನ ಸಂಘಟನೆಯಿಂದ ಆವಡೊಂದು ಪಣದು ಇನ್ನು ಈ ಇಂಚಿನ ಒಂಜಿ ಕೆಲಸಡು ನೆತ್ತೊಟ್ಟಿಗೆ ಕೈ ಜೋಡಿಸೈನ ಜೇಸಿ ಸಂಸ್ಥೆಗೆಲ್ಲ ವಂದಿಸದು ಅವಕಾಶಗೂ ವಂದಿಸವೆ ಜೈ JMFC ನ್ಯಾಯಾಲಯಡ್ ಒಂಜಿ BV ಕಾರಂತ್ ನಾಟಕ ತಂಡ ಮಂಚಿದ ಪ್ರಯುಕ್ತ ಒಂಜಿ ನಾಟಕನ ಮಂತಿತ್ತೀರು ಐಟ್ ಒಂಜೆ ವ್ಯಕ್ತಿ ಮೂಜಿ ಪಾತ್ರಡ್ ಅಭಿನಯ ಮಂತ್ರದ್ದು ಎಂಗ್ಲ ಇಡೀ ವಕೀಲ ವೃಂದದಕ್ಲಿಗೆ ಅತ್ಯಂತ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಅಭಿನಯನ ಕೊರ್ನಂಚಿಂದ ವ್ಯಕ್ತಿತ್ವನಾಡ ಲಕ್ಷ್ಮಣ್ ಮಲ್ಲೂರ್ ಸರ್ ಇರನ್ಯಾನು ಬಹುಶಃ ಸೇರ್ದಿನಂಚಿನ ಪೂರ್ಯರ್ನ ನೆತ್ತಪರಾದ ಇಂಚಿದ ಈ ವೇದಿಕೆಲು ಖಂಡಿತವಾದ್ಲ ಒಂಜಿ ಕಲಾವಿದೇರ್ನ ವೇದಿಕೆ ಕಲಾಕ್ಷೇತ್ರಗೆ
ದಾದಾತನ ಬಣ್ಣದಂಡ ಆಧುನಿಕ ಜಗತ್ತಡ್ ಮನುಷ್ಯ ಸ್ವಾರ್ಥದ ಪಿರವು ಬಲಿತೊಂದುಲ್ಲೇರು ನೀ ಬೇತೆ ಬೇತೆ ಕ್ಷೇತ್ರ ಇಪ್ಪು ಇದು ವೈದ್ಯಕೀಯ ಕ್ಷೇತ್ರ ಇಪ್ಪು ಆ ವೈದ್ಯಕೀಯ ಕ್ಷೇತ್ರಡ್ ಎನ್ನನಾಯಿನಂಜಿ ಮೊನೊಪಲಿ ಸ್ವಾಯತ್ತ ಎನ್ನನಾಯ ಬರುಡು ಪನ್ಪುಣೊಂಜಿ ಸ್ವಾರ್ಥದ ಮನೋಭಾವನೆ ಪೋಪುಂಡು ಕಾನೂನು ಕ್ಷೇತ್ರಡ್ಲ ಅಂಚನೆ ಇಪ್ಪುಂಡು ಬೇತೆ ಬೇತೆ ಕ್ಷೇತ್ರ ವ್ಯವಹಾರ ಕ್ಷೇತ್ರಡ್ಲ ಅಂಚನೆ ಪೋಂದಿಪ್ಪುಂಡು ಆ ಸ್ವಾರ್ಥದ ಪಿರವು ಪೋನಾಗ ಮನುಷ್ಯಗೆ ತನ್ನೊಟ್ಟಿಗೆ ಇತ್ತಿನಕ್ಲು ಏರು ತನ್ನನ್ನು ಸಪೋರ್ಟ್ ಮನ್ಪುನಕ್ಲು ಏರು ಅವು ಪೂರ ಮರತದ ಪೋಪುನಂಚಿನ ಸಂದರ್ಭಡ್ ಇನಿ ಈ ಕಲಾವಿದೆಯರ್ನ ಕ್ಷೇತ್ರ ಪಂಡದಾಂಡ ಓಲಾಂಡ್ಲ ಒಂಜಿ ಕಲಾವಿದೆ ತೊಂದರೆಗೆ ಒಳಗಾಪೆ ಪಂಡಾಗ ತನಗ ಕಲಾವಿದೆಯರ್ನಕ್ಲು ಪೂರ ಒಟ್ಟಿಗೆ ಅಂತದ್ದು ಆಗ ಸಹಕಾರ ಕೊರ್ಪುನಂಚಿನ ಮನೋಭಾವನೆಯನ್ನು ಯಾನು ಕರೋನಾ ಕಾಲಡ್ಲ ಬೇತೆ ಬೇತೆ ಕಾಲಡ್ಲ ತೂತೆ ಇನಿ ಸ್ವಾರ್ಥ ರಹಿತವಾದ ಒಂಜಿ ನಿಸ್ವಾರ್ಥ ಮನಸ್ಸು ಯಾನ ಈತ ಬನ್ನಗೆರಡನಕ್ಕೆ ನಾಟಕ ರಂಗದ ಕಲಾವಿದೆಯರ್ನ ಕ್ಷೇತ್ರದ ದಾದ ಪನೋಡು ಬಂಡದು ಆತನಗ ಒಂಜಿ ಏನ ಫ್ರೆಂಡ್ ಬಂಡೇರು ನಾಟಕ ಪಂಡದಂಡ ರಡ್ಡು ವಿಧಾನ ಉಂಡು ನಮ್ಮ ಜೀವನದ ಎಂಚಿನ ಒಂಜಿ ಮನ್ಪೋನ ಅವಲ ಒಂಜಿ ನಾಟಕನೇ ಪಂಡದು ಆ ನಾಟಕ ಎಂಚಿನ ಪಂಡದಂಡ ಒರಿಯಡ ತೆಲಿಪೆರಾಪು ಜಾಂಡಲ ಆಡ ತೆಲಿಪುವ ಒಂಜಿ ಪಾತೆರ್ರಾಪು ಜಾಂಡಲ ಪಾತೆರುವ ಒಂಜಾನ ಪುಗ್ಗರ್ರಾಪು ಜಾಂಡಲ ಪುಗ್ಗರುವ ಅವು ನಮ್ಮ ದಿನನಿತ್ಯದ ಒಂಜಿ ನಾಟಕ ಆದಿಪುಣ ಒಂಜಿ ಬದಲಾವಣೆ ಅವೇ ಈ ನಾಟಕ ಅವು ನಿಸ್ವಾರ್ಥವಾದ ಒಂಜಿ ಮನುಷ್ಯಗೆ ಈ ಸ್ವಾರ್ಥದ ಪಿರವು ಪೋನಾಗ ಅವಳು ಎಂಚಿನ ಪುಣ ಬಣ್ಣದಾಣ ಆಯನ ದಿನನಿತ್ಯದ ಜಂಜಾಟದ ಬದುಕಡ್ದು ಒತ್ತಡದ ಬದುಕಡ್ದು ಪಿದೈ ಬರೋಡು ನಿತ್ತನಾಡ ಏತ್ ಮಲ್ಲ ಜನಕ್ಲ ಆಗೊಂಜಿ ಮನಸ್ಸಿಗೆ ಮನೋರಂಜನೆ ಬೋಡು ಆ ಮನೋರಂಜನೆನು ಆಯನಗೆ ನೆಮ್ಮದಿನ ಕೊರ್ಪುನಂಚಿಂದ ಕ್ಷೇತ್ರ ಇತ್ತಿನಾಡ ನಮ್ಮ ಖಂಡಿತವಾದ್ಲ ಕಲೆ ಸಾಹಿತ್ಯ ಸಂಗೀತ ಕ್ಷೇತ್ರ ಅಂಚಾದಿಪ್ಪುನಾಗ ಇನಿ ಕಲೆ ಸಾಹಿತ್ಯ ಸಂಗೀತ ಕ್ಷೇತ್ರಕ್ಕೆ ಏರು ಕೊಡುಗೆ ಕೊರೊಂದುಲ್ಲೇರ ಅಕ್ಲು ನಿಜವಾದ್ಲ ಈ ನಮ್ಮನ ಸಮಾಜದ ಆಸ್ತಿ ಅಂಚಿಂದ ಸಮಾಜದ ಆಸ್ತಿ ನಿಸ್ವಾರ್ಥದ ಮನಸ್ಸದ ನೆಟ್ಟು ಈ ತುಳುನಾಟಕ ಕಲಾವಿದರನ್ನ ಒಕ್ಕೂಟ ಸೇರನುಂಡು ಆ ಸೇರಿನತ್ತ ಒಟ್ಟಿಗೆ ಎಂಕ್ಲಿಗೆ ಸಂಚಾಲಕರಾಯನಂತ ಸುಭಾಷ್ ಚಂದ್ರ ಜೈನ್ ಎಂಕ್ಲ ಒಂಜಿ ವ್ಯಕ್ತಿತ್ವ ವಿಕಸನ ಸಂಸ್ಥೆ JCIಗೆ ಇನಿ ಒಂಜಿ ಕ್ಷೇತ್ರದೊಟ್ಟಿಗೆ ಸೇರ್ದು ಎಂಕ್ಲೆಗೆ ಒಂಜಿ ಸಹಕಾರ ಕೊರ್ಪುನಂಚಿಂದ ಒಂಜಿ ಆಶ್ರಯನ ಕೊಡ್ತಾರೆ ನಿಕ್ಲೆ ಪೂರ ಒಂದಿವಸ ಒಂದು ಎನ್ನ ರೆಡ್ಡ ಪಾತೆರಗ ಚುಕ್ಕಿದಿಪ್ಪೊಂದಿಲ್ಲ ತುಳುನಾಡು ಬೇತೆ ಬೇತೆ ರೀತಿಡ್ ಕೆಲಸ ಅಂತೊಂದು ಬತ್ತನಂಚಿನ ಇತಿಹಾಸ ಮಸ್ತ್ ಕ್ಷೇತ್ರಡುಂಡು ಇನಿ ಧರ್ಮಾಧಾರಿತವಾದ ಈ ಮಣ್ಣದ ಸೊಗಡನ್ನು ಆರಾಧನೆ ಮಂತೊಂದು ಬತ್ತನಂಚಿನ ನಮ್ಮ ಮಾತ ಹಿರಿಯರನಕ್ಲು ಒಂಜಿ ತತ್ತೋಡು ಬದುಕನಕ್ಲು ಇನಿ ಧಾರ್ಮಿಕವಾದ ಒಂಜಿ ಆಚರಣೆ ಮನ್ಪಡಲ್ಲ ಐಕ್ ಒಂಜಿ ಕಟ್ಟಬತ್ತೆ ಆಯ್ನ ಒಂಜಿ ವ್ಯಕ್ತಿ ಇಲ್ಲಿ ಬೋಡಿತಾನೆ ಒಂಜಿ ಗುತ್ತದ ಇಲ್ಲಿ ಬೋಡಿತಂಡು ಒಂಜಿ ತಂತ್ರ ವರ್ಗ ಬೋಡಿತಂಡು ಐಕ್ ಬೋಡಿನ ಆತ ಜನಕ್ಲು ಒಂಜಿ ಚಾಕ್ರಿದಕ್ಲು ಪಂಪೇರು ಚಾಕರಿ ಎತ್ತವು ಅಕ್ಲನ ಜವಾಬ್ದಾರಿ ಅಂಚಿನ ಒಂಜಿ ಕೂಟ ಆವಡಿತಂಡ ಆ ನೇಮದ ಕಲಾ ಆವಡಿತ್ತಂಡ ಒಂಜಿ ದೈವದ ಆರಾಧನೆ ಆವಡಿತ್ತಂಡ ಅವಳು ಮಾತಾ ನಮೂನೆದ ವರ್ಗದ ಜನಕ್ಲೇನು ಒಟ್ಟು ಪಾಡದು ಆ ಧರ್ಮ ಕಾರ್ಯಕ್ರಮ ಅಂತ ಆಯ್ತಾ ತದ್ವಿರುದ್ಧವಾದ ಈ ನಾಟಕ ಕಲಾವಿದರನ್ನ ಬದುಕಲ್ಲ ಅಂಚೇನೆ ಏರವರಿ ನಾಟಕ ಬರಪೆ ಹಾಗೆ ದೈವದತ್ತವೇನಂಚಿನ ಜ್ಞಾನ ಕೊರದಿಪ್ಪರು ಸಮಾಜದ ದುಷ್ಟ ಇದನ್ನ ಅವು ವ್ಯಸನ ಇಪ್ಪುನಂಚಿನ ಸಂದರ್ಭಗಳನ್ನು ಪೂರ ಗುರುತಿಸದು ಬೋಡಾಯನ ಬುಡ್ಚಿತ್ತನ ಸಮಾಜ ಕೊರ್ಪುನಂಚಿನ ಸಂದೇಶ ಕೊರ್ಪುನಂಚಿನ ನಾಟಕ ನಾಯಿ ಬರಪೆ ಆ ನಾಟಕನ ಬರೆಪನ ಹೊರತುಗಾಯ ನಾಟಕ ಬರಂಡ ಯಾವ್ಜಿ ಆ ನಾಟಕವನ್ನು ನಿರ್ದೇಶಕ ಮನ್ಪುನಂಚಿನ ಒಟ್ಟು ಮನ್ಪುನ ಜನ ಬೋಡು ఆయన ಒಟ್ಟಿಗೆ ಒಂಜಿ ಭಾರಿ ಆತ್ಮೀಯ ಆಯನ ಇಕ್ ಹೊರ ಬೋಡ ಆಯನ ಒಂದು ವ್ಯಕ್ತಿನೇ ಗುರುತಿಸ ಮನ್ಪೋಡು ಆಯನ ನಿರ್ದೇಶಕ ಎಂದು ದಿವನರು ಅಡಿಗೆ ನಾಟಕ ಮುಗಿಂಡ ಇಜ್ಜಿ ಐಕ್ ಕಲಾವಿದರು ಅವಳು ಕಲಾವಿದರ ನಾಡ್ರೆ ಹೋಗ್ಬಿಟ್ಟು ಒಂಜಿ ಗ್ರಾಮದ ವಲಯ ಕಲಾವಿದರ ನಾಡು ನೋಡಿ ಕಲಾವಿದರ ನಿರ್ಮಾಣ ಮನ್ಪಡಪ್ಪ ಏರು ದೇಹಡು ಗಟ್ಟಿಲ್ಲೇನ ಎಡ್ಡ ಸೊರಟುಲ್ಲೇನ ఆయన ವಿಲನ ದಿಪ್ಪೆ ಏರು ಪೊರ್ಲಾದ ಸೌಜನ್ಯವಾದ ಪುಣಂಜನ ಹುಡುಕ್ತಿನ ನಾಯಕ ನಟ ಆದಿಪ್ಪೆ ಏರಂಜಿ ವ್ಯಕ್ತಿತ್ವವಾದ ಇನಿ ಆನ ಪೊಣ್ಣು ಬೇದಜ್ಜಂದ ನಾಟಕ ರಂಗಮಂದಿರಡು ನಾಟಕ ಆಪನು ಅಪ್ಪ ಕೊಂಚ ಏರು ಸಲಕಲು ಜೀವನ ಇತ್ತನಂಚಿನ ಒಂಜಿ ಪೊಣ್ಣು ಸ್ವಭಾವದ ವ್ಯಕ್ತಿತ್ವನ ಆಗ ಸ್ತ್ರೀವೇಷನ್ ಕುರಿಯರು ಏರ ಜೋಕರ್ ಬಡಿತನ ಎಡ್ಡ ಒಂಜಿ ಕುಶಾಲ್ ಪಾತ್ರ ನಂಜಿನ ಜೋಕರ್ ದೀಪನ ಇಂಚಿನ ಒಂಜಿ ಅನ್ವೇಷಣದ ಪಿರವಡು ಈ ನಾಟಕ ಬರೆಪನ ಆಯನ ಕೆಲಸ ಆಪನು ದೇವಣ್ಣಂದು ಅಲ್ಪ ಆಯನ ಏತ ಕಲ್ತದೆ ಆಯ ವಾ ಮಜಲಡು ಬೈದೇವ ಪ್ರಶ್ನೆ ಎತ್ತು ಆಯನ ಸಾಂದರ್ಭಿಕವಾದ ಗುರುತಿಸಿದ ಮನ್ಪುನಂಚಿನ ಒಂಜಿ ಕಾರ್ಖಾನೆ ಆ ಕಾರ್ಖಾನೆ ಬೋಡಿನ ಆ ಪ್ರತಿಭೆಯನ್ನು ಪೆಜ್ಜಿನಂಚಿನ ಕೆಲಸ ಆಡವು ಅವೇ ಒಂಜಿ ನಾಟಕ ತಂಡ ಐಕ್ಯದ ಪಿರವಡು ಬಣ್ಣಗಾರಿಕೆಗೆ ಜನ ಬೋಡು ತಬಲ ಬಾರಿಸನಕ್ಲು ಬೋಡು ಹಾರ್ಮೋನಿ ಬಾರಿಸನಕ್ಲು ಬೋಡು ಪದ್ಯ ಪನ್ಪನಕ್ಲು ಬೋಡು ಅಂಚನೆ ಐಕ್ಯ ಪ್ರೋತ್ಸಾಹ ಕೊರ್ಪನಂಚಿನ ಮಲ್ಲ ಮಲ್ಲ ವ್ಯಕ್ತಿಲು ಸಂಪನ್ಮೂಲ ವ್ಯಕ್ತಿಲು ದಾನಿಲು ಬೋಡು ಅಂಚನೆ ತೂಪನ ಜನಮಾನಸದ ಮಾತೆರ್ಲ ಬೋಡು ಇನ್ನು ಮಾತೊಂಜಿ ಮಲ್ಲ ವ್ಯವಸ್ಥೆಯನ್ನು ಆ ನಾಟಕ ರಚನೆ ಮನ್ಪುನಂಚಿನ ವ್ಯಕ್ತಿಡ ಕ್ರೋಢೀಕರಿಸೋದು ಆ ದೇವರಾಗಿ ಜ್ಞಾನ ಕೊರದು ಹಳ್ಳಿ ಹಳ್ಳಿಡು ನಾಟಕ ಹೊಂದಿತ್ತನಂಚಿ ಪರಿಸ್ಥಿತಿ ಅಪಗದ ಎಂಕಲೆಲ್ಲ ಬಾಲ್ಯಾವಸ್ಥೆಡು ಎಂಕಲು
ನಾಟಕ ಇಂಚ ಮಾತ ತೂತುಜ ಎಂಕ್ಲು ಮಣ್ಣಿಡು ಕುಲ್ಲು ತೂತು ನಾಟಕ ಏರು ಶಾಂತರಾಮ ಪುದರ್ ಪಂಡಿರ್ತೇವೆ ನ್ಯಾಯವಾದಿಲು ಅರ ನಾಟಕನ ಎಂಕ್ಲು ಮಣ್ಣಿಡು ಕಲ್ಲು ಬೈಯಡು ಕುಲ್ದು ಪತ್ತ ತೂತು ನಂಚಿನ ಸಂದರ್ಭ ಅಪಗದ ಎಸ್ ಶಿಸ್ತುಬದ್ಧವ ತೂ ಅಂತ ಐಟ್ ಭಾರಿ ಒಂಜಿ ನೈಪುಣ್ಯತೆ ಇತ್ತಂದ್ರೆ ಗ್ರಾಮದ ಕುಂದು ಕೊರತೆಯನ್ನು ತೋಜ್ಪವನಂಚಿನ ಸಮಾಜದ ಸುಧಾರಣೆದ ವಿಷಯಲಿತ್ತು ಅವು ಎರಡ ಆ ಗ್ರಾಮದ ಉಲಯದ ವ್ಯಕ್ತಿತ್ವನು ಒಟ್ಟು ಮಂತನಂಚಿನ ಸಾಧನೆ ಅಪಗ ಪನವುಗೂ ಬೆಲೆಜ್ಜಂಡು ಶ್ರಮಕ್ಕೆ ಬೆಲೆತ್ತು ಇಂದಿನ ತೆರೆಯೊಂದು ಇನ್ನೊಂದು ವೇದಿಕೆ ನಿರ್ಮಾಣ ಮಂತದ್ದು ಇಂಚಿನ ಗ್ರಾಮದ ಬೇತೆ ಬೇತೆ ತಂಡದ ನಾಟಕಗಳೇನು ಆ ವ್ಯಕ್ತಿಲೇನು ಗುರುತು ಮಂತದ್ದು ಇನ್ನು ಒಂದು 7 ದಿಂತ ಆಜೆ 7 ದಿಂತ ಕಾರ್ಯಕ್ರಮ ಮೂಲ ಒಟ್ಟು ಬಾಡದು ಮಂತೊಂದು ಒಂದು ಸುಲಭದ ಕೆಲಸ ಮಸ್ತ್ ಕಷ್ಟ ಉಂಟು ದಯಬಂಡ ಸಮಾಜಡು ಇನಿ ಕಲ್ತನೆದ ಪ್ರಶ್ನೆ ಎತ್ತು ಆ ಒಂಜಿ ಸಾಧನದ ಪಿರವುಡುಪಿನ ವ್ಯಕ್ತಿಲು ಅನೇಕ ಜನಗಳಿಗೆ ಒಂಜಿ ಮುಕ್ತ ವೇದಿಕೆ ತಿಕ್ಕೊಡುಂದಂಡ ಅವು ಭಾರ ಸಾಂದರ್ಭಿಕವಾದ ಕಷ್ಟ ಉಂಟು ದಯಪಂಡ ಇನಿ ನಾಟಕದಾಗಲೇ ಒಟ್ಟು ಮಂತ್ ನಿರ್ಮಾಣ ಅಂತಿನ ವೇದಿಕೆ ಇನಿ ನಮ್ಮ ಊರೊಂಜಿ ಕಾರ್ಯಕ್ರಮ ಆಪುಂಡ ನಮ್ಮ ಪ್ರಬುದ್ಧ ತಂಡನೇ ದರ್ಪು ಆಗಲೇ ಜಿಲ್ಲಾ ಮಟ್ಟದ ಪೆಜ್ಜಿ ದಿನ ಅಂಚಿನ ಕಲಾವಿದರಂದಿನ ತಂಡ ಪ್ರಬುದ್ಧವಾದ ಎಡ್ಡೆ ನಾಟಕ ನಮ್ಮ ಒಂಜಿ ಪೊರ್ತಕ್ಕೆ ಬೋಡಾನ ತೆಲಿಪುವ ಎಡ್ಡೆ ವಿಷಯ ದಲ ಇಟ್ಟು ದೂರ್ಜಿ ಬೋಡವು ಆಂಡ ಸ್ಥಳೀಯ ಮಟ್ಟಡ್ಲ ಇಂಚಿನ ವೇದಿಕೆಯಲ್ಲಿ ಪೂರ ಸ್ಥಳೀಯ ಕಲಾವಿದರೇನು ಏತ್ ನಮ್ಮ ತೂಪ ಅವು ಇನಿ ಅನಿವಾರ್ಯ ಅಗತ್ಯ ಉಂಡಾಯ್ತಾ ಅಕ್ಲಿಗೆ ಪ್ರೋತ್ಸಾಹ ಕೊರಪಂಚಿನ ಕೆಲಸ ಮಾತಾ ಸಂಘ ಸಂಸ್ಥೆಡ್ಲ ಆವಡು ಪಂಪಣ ದೃಷ್ಟಿಕೋನದು ಇನಿ ಇಂಚಿನ ಒಂಜಿ ಮುಖ್ಯ ವೇದಿಕೆ ನಿರ್ಮಾಣ ಮಂತದ ಅಂಚಿನ ಅವಕಾಶನ ಕೊರದು ಅಕ್ಲ ಪ್ರತಿಭೆನ ಗುರುತಿಸಿನ ಕೆಲಸ ಮಂತನಂಚಿನ ಈ ತಂಡವು ಯಾನು ಅಭಿನಂದನೆ ಸಲ್ಲಿಸೋದು ಇಂಕ ಅವಕಾಶ ಕೊರನ ಪಾತ್ರ ಸುಮಾರು ಜನ ಉಳ್ಳೇರು ಅವಕಾಶ ಕೊರನಂಚಿನ ಮಾತಾ ವ್ಯಕ್ತಿನಕ್ಲಿಗೆ ಅಭಿನಂದನೆ ಸರಿದ ರೆಡ್ಡ ಪಾತ್ರ ಉಂಟವೆ ಜೈ ಹಿಂದ್ ಜೈ ಕರ್ನಾಟಕ ಒಂಜಿ ಕಾರ್ಯಕ್ರಮಡು ನಮ್ಮಲ ಒಂಜಿ ತಂಡದ ನಾಟಕ ಪ್ರದರ್ಶನ ಏನುಂಡು ಮುಜಿತಾರಿಕ್ಕಿದು ಅಂಚನೆ ಬಹುಶಃ ತುಳು ನಾಟಕ ಕಲಾವಿದರ ಒಕ್ಕೂಟ 13 ವರ್ಷ ಕರಿದು 20ನೇ ವರ್ಷಕ್ಕೂ ಪಜ್ಜದೀಪನ ಈ ಪೊರ್ತೋಡು ಒಂಜಿ ಅಭೂತಪೂರ್ವವಾಯಿನಂಚಿನ ಕಾರ್ಯಕ್ರಮನು ಸುಭಾಷ್ ಚಂದ್ರ ಜೈನ್ ಬೆರ್ನ ಮುತಾಲಿಕೆಡು ಆಯೋಜನೆ ಆತಡು ಒಂಜಾತ್ ಹೊಸ ಕಲಾವಿದರಿಗೆ ಅಂಚನೆ ಗ್ರಾಮದ ಗಲ್ಲಿಡಿತ್ತಿನಂಚಿನ ಒಂಜಿ ಪ್ರತಿಭೆಲೆಗೆ ಅವಕಾಶ ದಿಕ್ಕುನಂಚಿನ ಕಾರ್ಯಕ್ರಮ ವೇದಿಕೆ ನಿರ್ಮಾಣ ಮಾಡ್ತೇವೆ ನೆತ್ತ ಪಿರೌಡು ಬೆಂದಿನಂಚಿನ ಮಾತಾ ಸದಸ್ಯರೆಗ್ಲ ಪ್ರೀತಿಡು ಒಂದಿಸ ಒಂದು ಇಂಚಿನ ಅವಕಾಶನ ಮಾತ ಗ್ರಾಮಡ್ಲ ಒಕ್ಕೂಟದ ಒತ್ತಿಡು ನಡಪಾಡು ಅಂಚನೆ ಮಾತ ಕಲಾವಿದರ್ಲ ಒಕ್ಕೂಟದ ಸದಸ್ಯರಾದ ಒಕ್ಕೂಟದ ಏಳಿಗೆಗೆ ಪ್ರಯತ್ನ ಬರಡು ಅನ್ನೋ ಆಶಯದೊಟ್ಟಿಗೂ ಅವಕಾಶಕ್ಕೆ ಒಂದಿಸ ಒಂದಿಲ್ಲ ನಮ್ಮ ಈ ನಾಟಕ ಪಂಪಿನ ಖಾಲಿ ನಾಟಕ ಒಂಜಿ ಹವ್ಯಾಸತ್ ನಮ್ಮ ಒಂಜಿ ಸಮಾಜಗೂ ಬೆಳವೆರೆ ಒಂಜಿ ನೆತ್ತರ ಒಂಜಿ ಭಾಗ ಮಲ್ಲ ಉಂಡು ಒಂದು ಯಾನೇನ್ವೆ ದಯಪಂಡ ಖಾಲಿ ನಾಟಕತ್ ಐತೊಟ್ಟಿಗೆ ಲೈಟಿಂಗ್ ಸೌಂಡ್ಸು ಜನರೇಟ್ರ್ ಶಾಮಿಯಾನ ಸ್ಟೇಜ್ ನೆತ್ತ ಬೆರಿಯೆ ಮಸ್ತ್ ನೆಕ್ ನಾಟಕ ಲಿಂಕ್ ಉಂಡು ಒಂದು ಯಾನೇನೊಂದುಲ್ಲೆ ನೆತ್ತ ಪಿರಾವುಡು ಅಕಲ ಫ್ಯಾಮಿಲಿ ಪಣ್ಣಾಗ ಈ ನಾಟಕ ಅಂದ್ ಪನ್ಪಿನ ನೆಕ್ ಸಪೋರ್ಟ್ ಕೊಂಡ ಇಂಚಿನ ಸಮಾಜಗೂ ಎಡ್ಡೆ ಬಲಬರು ಅಂಚನೆ ಒಂಜಿ ಮಲ್ಲ ಉದ್ಯೋಗ ಆರೊಂಜಿ ಪಂಡೇರು ಕಾರ್ಖಾನೆ ಎಂದು ಒಂದೊಂಜಿ ಮಲ್ಲ ಕಾರ್ಖಾನೆನೆ ಈ ನಾಟಕ ಇಂಚನೆ ಸಪೋರ್ಟ್ ನಾಟಕ ಕಲಾವಿದರನ್ನ ಇಂಚನೆ ಸಪೋರ್ಟ್ ಮಲ್ತದ್ದು ಹೊಸ ಕಲಾವಿದರೇನು ಮಿತ್ತು ಕನ್ಪಿನ ಕೆಲಸ ಈ ಒಕ್ಕೂಟದ ಆವಡು ಬಂದು ಎನ್ನ ಪಾತ್ರ 7 ದಿನದ ನಾಟಕ ಸ್ಪರ್ಧೆ ಅವಟ್ಟು ಇನ್ನು 2ನೇ ದಿನ ಅವತ್ತ ಒಂಜಿ ಪ್ರಾಯೋಜಕತ್ವ ಮಲ್ಪುನಂಚಿನ ಯೋಗ ಎಂಕ್ಲೆಗೆ ಬಂಡವಾಳ ಜೇಸಿದಕ್ಲೆಗೆ ಒದಗದು ಬರ್ತದೆ ಇನ್ನು ಕಾಂಡೆಲ್ಲ ಒಂಜಿ ಪ್ರೋಗ್ರಾಮ್ ಇತ್ತಂಡು ಎಂಕ್ಲೆನ ಒಂಜಿ 100 ಜನ ಮೌನ ಸಾಧಕರನ್ನು ಗುರುತಿಸವನಂಚಿನ ಒಂಜಿ ಕಾರ್ಯಕ್ರಮ ಆಂಡ ಅವು 100 ಜನ ಪೋದು 111 ಜನ ಆಂಡ್ ಎಂಕ್ಲೆಗೆ ಮಸ್ತ್ ಖುಷಿ ಆವೊಂದುಂಡು ಇನ್ನು ಆ ಒಂಜಿ ಅಂಚನೆ ಈ ನಾಟಕ ರಂಗಲ ಇತ್ತ ಈ ಸ್ಪರ್ಧೆ ಆವೊಂದುಂಡು ಇಂದುಲ ಐಕ್ಲ ನೆಕ್ಲ ಮಸ್ತ್ ಸಾಮ್ಯತೆ ಉಂಡು ದಯಪಂಡ ಇಂದುಲ ಗ್ರಾಮೀಣ ಸ್ಥಳೀಯ ಪ್ರದೇಶದ ನಾಟಕ ಕಲಾವಿದರನ್ನು ಗುರುತಿಸವನಂಚಿನ ಒಂಜಿ ವೇದಿಕೆ 7 ದಿನ 7 ತಂಡದಕ್ಲು ಬತ್ತದ ಮುಲ್ಪ ಸ್ಪರ್ಧೆ ಮಲ್ಪೇರೋಲ್ಲೇರು ಅವು ಸ್ಪರ್ಧೆ ಅಂದು ಎನ್ನೋಡು ನಿಜ್ಜಿ ಅಕ್ಲೆಗೆ ತಿಕ್ಕುನ ಪುಂಚಿನ ಒಂಜಿ ಎಡ್ಡೆ ಅವಕಾಶ ಇತ್ತೆ ಅವೇ ತೂವೊಂದುಲ್ಲ ನಮ್ಮ ಬರೋಂದು ಪುನಃ ತುಳು ಪಿಕ್ಚರ್ಲುಪ್ಪ ಕನ್ನಡ ಪಿಕ್ಚರ್ಲುಪ್ಪು ಮಸ್ತ್ ಜನ ಕಲಾವಿದರು ನಾಟಕ ರಂಗಡ್ದೆ ಬತ್ತಿನಕ್ಲುಪ್ಪುನು ನಾಟಕ ರಂಗದ ಬಗ್ಗೆ ಪಾತ್ರನ ಎಂಕಲ ಒಂಜಿ ಆಸೆ ಒಂದುಂಟು ದಯಪಂಡ ಯಾನೆಲ್ಲ PUC ಹಿಡ್ದು ಸಾಧಾರಣ ಡಿಗ್ರಿ ಮುಟ್ಟ ಊರ್ದ ನಾಟಕಡ್ ಪಾಠ ಮಲ್ತೊಂದಿತ್ತೆ ಫಸ್ಟ್ದ ಒಂಜಿ 3 ವರ್ಷ ಯಾನು ಮಸ್ತ್ ಎಲ್ಲಿ ಐತೆ ಸರಿ ಕಡೆ ಪನ್ಲೆಕ್ಕನೆ ಎಂಕ್ ಪೊಣ್ಣು ಪಾಠ ಕೋರೊಂದಿತ್ತೇರು ಪೊಣ್ಣು ಸ್ತ್ರೀ ಪಾತ್ರದಾರಿ ಯಾನು ಹೀರೋಯಿನ್ ಪಾಠ ಮಲ್ತೊಂದಿತ್ತೆ
ಬುಕ್ಕ ಡಿಗ್ರಿ ಫೈನಲ್ ಇಯರ್ ಪೋನ ಹೊರಾನೆ ಹೈಟ್ ಆಯೆ ಅಂಚನೆ ಯಾರು ಎಕ್ಕಡೆ ಪಂಡೇರು ಒಂತೆ ಗಟ್ಟಿ ಇತ್ತು ನಂದ ವಿಲನ್ ಕೊರ್ಪೇರು ಅಂಚ ವಿಲನ್ ಪಾಟ್ಲ ಮಲ್ತದೆ ಯಾನು ಒಂಜಿ ವರ್ಷ. ಸೊ ಅಂಚನೆ ಒಂಜಿ ಆ ರುಚಿ ಎಂಚ ಉಂಡು ಪಂಡ ಗ್ರಾಮೀಣ ಬಾಗಡ್ ಇತ್ತೆ ನಮ್ಮ ಜಾತಿ ಭೇದ ಅವು ಪೂರ ತೂವೊಂದುಲ್ಲ ಯಾನು ಮಲ್ತೊಂದಿತ್ತಿನ ನಾಟಕಡ್ ಬ್ಯಾರ್ಲು ಕ್ರಿಶ್ಚಿಯನ್ಸ್ ಅಕ್ಲು ಹಿಂದುಲು ಪೂರ ಒಟ್ಟು ಸೇರಿದು ಮಲ್ತೊಂದಿತ್ತಿನ ನಾಟಕ. ರಿಕ್ಷಾ ಡ್ರೈವರ್ ನಕ್ಲ ಒಳ್ಳೆ ರೈಟ್, ಕಾರ್ ಡ್ರೈವರ್ ನಕ್ಲ ಒಳ್ಳೆರು, ಬ್ಯಾಂಕ್ ಎಂಪ್ಲಾಯೀಸ್ ನಕ್ಲ ಒಳ್ಳೆರು, ಕೃಷಿ ತಕ್ಲ ಒಳ್ಳೆರು. ಅವೊಂಜಿ ಆಯ್ತಾ ಖುಷಿಯೇ ಬೇತೆ ಒಂಜಿ ಪಾತರ ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಪನ್ಪ ಪಂಡ ಈ ನಾಟಕ ಪನ್ಪುನ ಒಂಜಿ ಪರ ಶೈಲಿ ಒಂಜಿ ಕಲೆತ ಪರ ಶೈಲಿ ಅವೆಡ್ದು ಬುಕ್ಕ ಈ ಟಿ ವಿ ಅವೊಂದು ಬರ್ತದೆ ದುಂಬು ಜನಗಳಿಗೆ ಮನರಂಜನೆ ಇತ್ತಿನ್ನೇ ಊರ್ದ ನಾಟಕ ಆತನ ಜಾತ್ರೆ ಈ ಒಂಜಿ ಸಂದರ್ಭ ಊರ್ದ ಜಾತ್ರೆದ ಸಂದರ್ಭ ನಾಟಕ ಪ್ರದರ್ಶನ ಊರ್ದವೇ ಜವನೇರು ಸೇರೊಂದು ಮಲ್ಪುನಂಚಿನ ನಾಟಕ ಪ್ರದರ್ಶನ ನೆಟ್ ಒಂಜಿ ಒಂಜಿ ಬಾಂಧವ್ಯತೆನೇ ಬೇತೆ ಇತ್ತಂడి ಪೂರ ನಮ್ಮ ಕಾಂಡೇರ್ದ ಬಯ್ಯ ಮುಟ್ಟ ಕಾಲೇಜ್ ಸ್ಟೂಡೆಂಟ್ನಕ್ಲು ಒಪ್ಪಿದ್ದಾರೆ ಕಾಂಡೇರ್ದ ಬಯ್ಯ ಮುಟ್ಟ ಎಜುಕೇಷನ್ ಉಪ್ಪು ಅದನ್ನು ಬೇಲೆ ಉಪ್ಪು ಕೃಷಿತ ಬೇಲೆ ಉಪ್ಪು ಪೂರ ಬತ್ತದು ಬಚ್ಚಿದು ಲಾಸ್ಟಿಗೆ ರಾತ್ರಿ 1 ತಿಂಗಳು 2 ತಿಂಗಳು ಐನೊಂಜಿ ಪ್ರಾಕ್ಟೀಸ್ ಮಲ್ತದು ಆ ಪ್ರಾಕ್ಟೀಸ್ ಒಂಜಿ ಇತ್ತು ಬಾಂಧವ್ಯತೆ ಬತ್ತದು ಲಾಸ್ಟಿಗೆ ಒಂಜಿ ಪ್ರದರ್ಶನ ಕೊರ್ದು ಆಯ್ತಾ ನೆಮ್ಮದಿ ಯಾನು ಹೀರೋಯಿನ್ ಪಾರ್ಟ್ ರಿಯಲ್ ಅದು ಬುಲ್ತೊಂದಿತ್ತೆ ಸ್ಟೇಜಿದ ಪಿರವು ಪೋದು ತೆಲ್ತೊಂದಿತ್ತೆ ಆಪಾಗ ಹೆಂಗೆ ಆ ಒಂಜಿ ಮನಸ್ಸದ ಉಲ ಹಿಡ್ದು ಬರ್ಪನ ಒಂಜಿ ಆ ಭಾವನೆನೇ ಬೇತೆ ಅಂಚಿನ ಒಂಜಿ ಐನಿತ್ತೆ ಪನ್ಪುಣಂಚ ಒಂಜಿ ಖುಷಿ ಆ ಅವಕಾಶ ಹೆಂಗೆ ದಿಕ್ಕಿನ ಎನ್ನ ಯೋಗ ಅಂದ್ರೆ ಯಾನು ಪನ್ಪೆ ಇಜ್ಜಿಂದ ಹೆಂಗೆ ಇಂಚಿನ ಅವಕಾಶನೇ ಇಜ್ಜಿ ಒಂಜಿ ಯಾನಂಜಿ ಅಂತಾರಾಷ್ಟ್ರೀಯ ಸಂಸ್ಥೆದ ಸ್ಥಳೀಯ ಘಟಕದ ಒಂಜಿ ಪ್ರೆಸಿಡೆಂಟ್ ಅದು ವ್ಯಕ್ತಿತ್ವ ವಿಕಸನದ ಬಗ್ಗೆ ಯಾನು ಚೂರು ಪನ್ಪುನಾತ್ ಕಲ್ತಿದ್ದಿಲ್ಲ ಯಾನು ಚೇಂಜ್ ಆಪುನಾತ್ ಯಾನು ಕಲ್ತದೆ. ಸೊ ಅಂಚದು ಪುನಃ ಈತೆ ಕೂಡ ಒಂಜಿ ನಾಟಕದ ಬಗ್ಗೆ ಪಾತೆರ್ನಂಚಿನಲ್ಲ ಒಂಜಿ ಅವಕಾಶ ಹೆಂಗೆ ಈತೆ ತಿಕ್ಕದು ಬತ್ತಂಡು ಮಸ್ತ್ ಜನ ಹಿರಿಯಕ್ಲು ಎಡೆಡ್ಡೆ ಪಾತೆರ ಪಂಡೇರು ಇನಿ ಒಂಜಿ ಈ ಪ್ರಾಯೋಜಕತ್ವ ಮಲ್ಪುನಂಚಿನ ಒಂಜಿ ಯೋಗನ ಎಂಕ್ಲೆಗೆ ನಮ್ಮ ಆತ್ಮೀಯರೈನ ಸುಭಾಷ್ ಚಂದ್ರ ಜೈನ್ರು ಕೊರಿಯರು ಯಾನು ಆ್ಯಕ್ಚುಲಿ ಇಂದು ಇನಿತ ಪ್ರಾಯೋಜಕತ್ವ ಅವು ದೈವ ಇಚ್ಛೆ ಅಂತ ಪನೋಲಿ ದಯಪಂಡ ಎಂಕ್ಲ ಒಂಜಿ ಪ್ರೋಗ್ರಾಮಿಗೆ ಇನಿತ ಪ್ರೋಗ್ರಾಮಿಗೆ ಈ ಹಾಲನ್ನು ಎಂಕ್ಲ ಕೇಂದ್ರದಿತ್ತ ಒಂಜಿ ತಿಂಗಳಿಗೆ ದುಂಬು ಅದಕ್ಕೆ ಪಂಡೇರು ನಾಟಕ ಸ್ಪರ್ಧೆ ಆಪುಂಡು ಕಷ್ಟ ಯಾನು ಬುಕ್ಕ ಕೂಡ ಒಂತೆ ಬರ್ತದೆ ಕೂಡ ಆರೆ ಪಂಡೇರು ಕಷ್ಟದಲ್ಲಿಜ್ಜಿ ಸುಲಭ ಉಂಟು ನಿಕ್ಲ ಸ್ಟೇಜ್ ಪೂರ ರೆಡಿ ಆದ ಎತ್ತಿಕೊಂಡು ಒಂಜಿ ಪ್ರಾಯೋಜಕತ್ವಲ್ಲ ನಿಕ್ಲನ ಜೇಸಿದಲ್ಲ ಕಡೆ ಉಪ್ಪಾಡಂದು ಎಂಕ್ಲ ಮಸ್ತ್ ಖುಷಿ ಆಂಡು ಈ ವರ್ಷ ಎನ್ನ ಅಧ್ಯಕ್ಷತೆ ಒಂಜಿ ದಿನದ ಈ ಪ್ರಾಯೋಜಕತ್ವ ಆಂಡು ನಮ್ಮ ನಿಯೋಜಿತ ಅಧ್ಯಕ್ಷರೆಲ್ಲ ವೇದಿಕೆ ಇಡುಲ್ಲೇರು ಬರ್ಪಿ ವರ್ಷಗಳ ಈ ಒಂಜಿ ಸಂಬಂಧ ನಾಟಕ ಕಲಾವಿದರನ್ನ ಒಕ್ಕೂಟಲ್ಲ ನಮ್ಮ ಜೇಸಿಗಳ ಒಂಜಿ ಎಡ್ಡೆ ಸಂಬಂಧ ಬೆಳೆವಾಡು ಒಂಜಿ ಮುಲ್ಪದ ಒಂಜಿ ಸ್ಥಳೀಯ ಸಂಸ್ಥೆಲ್ಲ ಒಂಜಿ ಅಂತಾರಾಷ್ಟ್ರೀಯ ಸಂಸ್ಥೆಲ್ಲ ಒಂದು ಬಾಂಧವ್ಯತೆ ಈ ಊರಿಗೂ ಒಂಜಿ ಎಡ್ಡೆ ಆಪುನಂಚಿನ ಒಂಜಿ ಬೆಲೆ ಆವಾಡಿಂದ ಒಂಜಿ ಆಶಿಸ ಒಂದು ಮಾತ ಹಿರಿಯರನ್ನ ಆಶೀರ್ವಾದ ನಟ್ಟೊಂದು ಎನ್ನರಡು ಪಾತ್ರ ನಾಟಕ ಉಜ್ಜಯದ ರಡ್ಡನೆಂತ ಈ ಸಭಾ ಲೇಸದ ಗುರ್ಕಾರ್ ಮೇನು ವಹಿಸುన్నారు ಜೆಸಿಐ ಬಂಟ್ವಾಳದ ಗುರ್ಕಾರಾಧಿಪನ ಶ್ರೀಯುತ ಜೆಸಿಐ HGF ರೋಷನ್ ರೈ ಬೇರೆಗೆ ಎಂಗ್ಲ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ಅಜ್ಜನೆ ಇನಿತ ಈ ಲೇಸನ ದೀಪ ಪೊತ್ತಾದ ಇನಿ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ನಾರು ಎಂಗ್ಲ ಜೆಸಿ ವಲಯ 15ನೇ ಪೂರ್ವ ವಲಯ ಅಧ್ಯಕ್ಷರಾದ ಪುನಂಚಿನ JFM ಪುರಂದರ್ ರೈ ಬೇರೆಗಳ ಈ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ಅಜ್ಜನೆ ಮಲ್ಲ ಬೆನ್ನೆರಾದ ನಮ್ಮೊಟ್ಟಿಗೂ ಪುನರ್ ಎಂಗ್ಲ ವಲಯ 15ನೇ ವಲಯ ಆಡಳಿತ ವಿಭಾಗ ನಿರ್ದೇಶಕರ ನೆಂಚಿನ JC ಪುರುಷೋತ್ತಮ್ ಶೆಟ್ಟಿ ಬೇರೆಗಳ ಈ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ಮಲ್ಲ ಬೆನ್ನೆರಾದ ಈ ನಮ್ಮೊಟ್ಟಿಗೂ ಚಾವಡು ಪುನರ್ ಶ್ರೀ ಅಶ್ವಿನ್ ಕುಮಾರ್ ರೈ ಹಿರಿಯ ನ್ಯಾಯವಾದಿಲು ಬಂಟ್ವಾಳ ಬೇರೆಗಳ ಎಂಗ್ಲ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ನನವರಿ ಮಲ್ಲ ಬೆನ್ನೆರಾದ ನಮ್ಮೊಟ್ಟಿಗೂ ಪುನರ್ ಶ್ರೀ ನಾಗೇಶ್ ಕಲ್ಲಡ್ಕ ಗುರ್ಕಾರ್ಲು ಸುಮಂಗಲ ಕ್ರೆಡಿಟ್ ಕೋಆಪರೇಟಿವ್ ಸೊಸೈಟಿ ಬೇರೆಗಳ ಎಂಗ್ಲ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ನನ್ನವರಿ ಬಿನ್ನೇರಿ ಸುರೇಶ್ ಕುಮಾರ್ ನಾವರು ನ್ಯಾಯವಾದಿಲು ಬಂಟ್ವಾಳ ಬೇರೆಗಳ ಎಂಗ್ಲ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ನನ್ನವರಿ ಮಲ್ಲ ಬಿನ್ನೇರಿ ಶ್ರೀಯುತ ರಾಜಶೇಖರ್ ಗುರ್ಕಾರ್ಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಧ್ವನಿ ಮತ್ತು ಬೆಳಕು ಸಂಯೋಜಕರು ಒಕ್ಕೂಟ ರಿಜಿಸ್ಟ್ರೇಡ್ ಬೇರೆಗಳ ಕೂಟದ ಪರವಾದ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ ನನ್ನವರಿ ಬಿನ್ನೇರಿ ಶ್ರೀಯುತ ಶಿವಪ್ರಸಾದ್ ಹೆಗ್ಡೆ ಮಿಜಾರು ನಿಕಟಪೂರ್ವ ಕಾರ್ಯಂತೇರು ದಕ್ಷಿಣ ಕನ್ನಡ ಶಾಮಿಯಾನ ಮಾಲಕರ ಸಂಘದ ನಿಕಟಪೂರ್ವ ಕಾರ್ಯಂತೇರು ಬೇರೆಗಳ ಸೋನ್ಮೇಲೆ ಎನ್ಸಂದಾಯ್ತ ಮತ್ತೊಂದಲ್ಲ